ಆಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರೆಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾತಾ ಪಪ್ಪನಾಡು ಉಲ್ಲಾದೆ ಧರ್ಮೋತ್ತರದ ಗೋಂದು ಕದ್ರಿಡು ಮಂಜುನಾಥ ದೇವರು ಊರೋಡು ಮಾರಿಯಮ್ಮ ಬೋಲೂರ ಮಾರಿ ಧರ್ಮಸ್ಥಳ ಅಣ್ಣಪ್ಪಂಜ ಅಲಕ್ಕೆಡು ನಾಗ ಬ್ರಹ್ಮ ಜಲಾದಿಕಟ್ಟೆ ಉಲ್ಲಾದಿನ ಬಾದನು ಬತಂದು ಆದಿತ್ಯ ತಲೆದರ್ತು ಮತ್ತಿನಂಚಿತ್ತಿನಾದಿ ನಾಗ ದುರ್ಗಮ್ಮನ ಬಾದನು ಬತಂದು ಏರವನಂಚಿತ್ತಿನ ಕೊಂತಾಲದ ಗಲಿಗೆ
കിന്നിഗുಡ್ಡೆದ പുണ്യದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂದ
ఉండాయిన శక్తిలు శ్రీక్షేత్రుడు నెలె ఆయన సత్యస్వామి కంబెర్లు శ్రీక్షేత్రుడు నెలె ఆయన సత్యస్వామి కంబెర్లు ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ पूरा करे पूरा పంచవర్ణ మన్నుడు అమగ్రాముడు వైభవుడు రాజ్యభార 19న చిట్టి ఉడే మాలింగేశ్వర మహాగణపతి దేవర ಮಹಾಪೂಜೋತ್ತರತಗೊಂದು ವೆಂಕಟರಮಣ ದೇವರು ಕಾಶ್ಮೀರಪತಿ ಉಳ್ಳವರು ಪಾಷಾಣಮೂರ್ತಿನ ಧರ್ಮೋತ್ತರತಗೊಂದು ಅವಲಾದಿ ಕಟ್ಟು ವರ್ಷ ಬದಾರ್ ತಿಂಗಳಾಪಿ ಚಿತ್ತಿನ ವೈಭವದ ಸಿರಿ ಸಿಂಗಾರದ ಮೆಟ್ಟಿ ಒಂಜು ಮರಡ್ಡ ನೇಮ ಬಲಿಭೋಗದ ಸೇವೆ ಆ ಪ್ರಕಾರವಾದ ಅಧಿಕಾರದ ಸತ್ಯನು ಕಾಲದಲ್ಲಿ ಗಡುಪತಿ ಮಾನ ಮಿತ್ತುಲೆಪ್ಪು ಚಿತ್ತಿನ ಸಮಯ ಸಂದರ್ಭ ನಿತ್ಯ ಸ್ವಾಮಿನ ಅಪ್ಪನ ಚಿತ್ತ ಭೂಮಿ ತಾಯನಪ್ಪನ ಗ್ರಾಮಡು ಗ್ರಾಮದೇವರನ್ನು ತುಂಬುದಿ ಒಂದು ಮೂಲಡು ಮುಖ್ಯ ಪ್ರಾಣದೇವರು ಮಲ್ಲ ಅದು ಗೋಂಡಲ ಆದಿ ಅನಂತೇಶ್ವರ ದೇವರು ಮಲ್ಲ ವಜ್ರಡು ಸಾತಿ ಬ್ರಹ್ಮರು ಕಲಪನಾಗ ಬ್ರಹ್ಮರಪ್ಪನ ಬಳಿ ತಂದು ಆಲಿ ಕೃಷ್ಣ ಪರಮಾತ್ಮ ದೇವರನ್ನು ತುಂಬುದಿ ಒಂದು ಅಟ್ಟೆಡಮ್ಮನವರು ಆಪುಡಿ ಏಳುಪುಡಿ ಮಮ್ಮಯಿ ಒಡಾಂಬುಡು ಬಿಲ್ಚೌಂಡಿ ದುರ್ಗಟಕಟ್ಟೆ ದುರ್ಗ ಮಂಗಾಳಿ ಅಂಬಲ್ಪಂಚ ಜನಾರ್ದನ ಮಂಗಾಳಿ ದೇವರು ಎತ್ತದೇ ಶಿಷ್ಯಮ್ಮ ಕಲ್ಲೂರು ಮುಖಾಂಬಿಕೆ ಮರಣ
ತಾಯಿ ತುಂಬಿದ ಮಕ್ಕಳೇ, ತಾಯಿ ಮತ್ತು ಸಮಸ್ತರೇ, ತಾಯಿ ಪ್ರಕಾರ ಅರ್ಚಕ ಮಧ್ಯಸ್ಥರೇ, ತಾಯಿ ಸಂಘ ಸಮಸ್ತರೇ, ಸೇರಗರ ಪರ ಹುರುಗು ಪರ ವಸ್ತು ಹಾ ದೈವ ಸಾನಿಧಿ ದೇವರ ಸಾನಿಧಿ ಚಾಕ್ರಿ ವಸ್ತರನ್ನು ಸರ್ವರನ್ನು ಕೊಂಡ ಸಂತೋಷ ಧರ್ಮದ ಒಂದು ಪುಣ್ಯ ಸಾನಿಧಿ ಹಾ ವೆಂಕಟರಮಣ ದೇವರನ ಅನುಗ್ರಹ ಈಶ್ವರನಾಥ ದೇವರನ ಒಪ್ಪಿಗೆ ಹಾ ಭೂಮಿಗೆ ಅಧಿಪತಿಯಾದ ನಾಗ ಸಾನ್ನಿಧ್ಯವನ್ನು ಹೊಂದಿಕೊಂಡು ಹಾ ಸತ್ಯಗಂಬಿಗನ ಹಾರಿ ದೂತನ ಬಲ ಶಕ್ತಿಯಿಂದ ಆಣಿಕೆ ಮಾಡಿಕೊಂಡು ಹಾ ಒಪ್ಪತ್ತ ಹಾಕಿಕೊಂಡು ಹಾ 10 ಮಕ್ಕಳು 10 ಗಡಿದರೆ ಏಕರಾಶಿ ಮಾಡಿಕೊಂಡು ಹಾ ಹೂವು ಹಾಕಿದಂತ ಗಳಿಗೆ ಹಾ ಸೇರಗರ್ನ ಸ್ವರಕ್ಕೆ ಕಿವಿ ಅರಳಿಸಿ ಹಾ ಬಂದ ಕಳಿಗೆ ಹೇಗೆ ವಿಷನ ಅಮೃತನ ಹಾಕಿ ನಮ್ಮ ತಾಯಿ ಪವಿತ್ರವಾದಂಥ ಪರಮ ಸನ್ನಿಧಾನದಲ್ಲಿ ಕಾಲಾದಿ ಕಟ್ಟು ವರ್ಷ 12 ತಿಂಗಳಲ್ಲಿ ಆಗುವಂಥ ವೈಭವ ಸೇವೆಯಲ್ಲಿ ಒಂದು ಗಲಿಗೆಯಲ್ಲಿ ಕಾಲು ಗಲಿಗೆಯಲ್ಲಿ ಕರೆದಂಥ ಹೊತ್ತು ಪುಷ್ಪವನ್ನು ಹಾಕಿದಂಥ ಸಂದರ್ಭದಲ್ಲಿ ವಿಷಾಮೃತವನ್ನು ಹೇಳಲು ಅಸಾಧ್ಯ ತಾಯಿ. ವಿಷಗಲಿಗಿದ್ರೆ ನಿಮ್ಮ ಪಾದಕ್ಕೆ ಹಾಕಿಸಿಕೊಂಡು ಅಮೃತ ಗಲಿಗೆಯನ್ನು ಇದು ರಾಜ್ಯ ಮಗನಿಗೆ 10 ಸಂಸಾರಕ್ಕೆ ನಮ್ಮಿ ಸಂಸಾರಕ್ಕೆ ಹಂಚಿಸ್ಕೊಳ್ಬೇಕಂತ ಪ್ರಾರ್ಥನೆ. ಸರ್ವ ಭಕ್ತಿ ಮಕ್ಕಳು ವಿಷನ ಅಮೃತ ಕೇಳ್ತಿದ್ದೆ. ವಿಷ ಯಾವುದು ಅಮೃತ ಯಾವುದು ಗೊತ್ತಿಲ್ಲ. ನಾಲ್ಗೆ ಎರಡಾದರೂ ನುಡಿ ಒಂದೇ ಸತ್ಯ. ವಿಷನೂ ಉಂಟು ಅಮೃತನೂ ಉಂಟು. ಒಂದೇಳೆ ವಿಷ ಇದ್ರೆ ಗರುಡನ ಬಾಯಿಗೆ ಹಾನ ಮಾಡಿ ಅಮೃತ ಇದ್ದು ಮಕ್ಕಳಿಗೆ ಸರ್ವ ಕಾರ್ಯವನ್ನು ರಕ್ಷಣೆ ಮಾಡಿಕೊಂಡು 2 ದಿನ ಆಗುವಂತ ಕಾರ್ಯವನ್ನು ಸಂತೋಷದಿಂದ ತೃಪ್ತಿಯಿಂದ ಬಂದ ಭಕ್ತರಿಗೂ ಬಂದಂತ ಗಂಧಕ್ಕಾಗಲಿ ಆಗಲಿ ಒಂದು ತುತ್ತ ಅನ್ನಕ್ಕಾಗಲಿ ಕುಟುಂಬಕ್ಕಾಗಲಿ ಸಮಸ್ತರ 10 ಸಮಸ್ತರಿಗೆ ಯಾವುದು ಚ್ಯುತಿ ಬಾರದಂತೆ ಒಳ್ಳೆ ರೀತಿಯಿಂದ ಕರೆದುಕೊಂಡು ಹೋಗಿ ಮಾರಿದುದನ್ನು ಒಳ್ಳೆ ರೀತಿಯಿಂದ ಗರ್ಭಗುಡಿಗೆ ಹಂಬಿಸಿ ಈ ನಿನ್ನ ಗಂಧದ ಪ್ರಸಾದ ಹಿಡಿಯುವಂತ ಯೋಗ ಭಾಗ್ಯನು ಕೊಟ್ಟು ಇವತ್ತಿನ ಒಂದು ದಿನದ ಅನ್ನ ಸಂದರ್ಪಣೆ ಯಾರೆಲ್ಲ ಸ್ವೀಕಾರ ಮಾಡಿದರೆ ರೋಜ ರುಜಿನಗಳನ್ನು ದೂರಪಡಿಸಿ ವರ್ಷ ಈ ಸಾನಿದಲ್ಲಿ ಅನ್ನ ಸಂದರ್ಪಣೆ ಕೊಡುವಂತ ಯೋಗ ಭಾಗ್ಯನು ಒದಗಿಸಿ ಸರ್ವ 10 ಸಮಸ್ತರ ಭಕ್ತಿಗೆ ಸರ್ವ ತಲೆ ತಗ್ಗಿಸಿ ಸರ್ವ ಇಷ್ಟಾರ್ಥ ಆಶೆಗಳನ್ನು ಈಡೇರಿಸಬೇಕಾಗಿ 10 ಸಮಸ್ತರೇ ಮಕ್ಕಳ ಭಕ್ತಿ ಕಾಲ ಆಗುವಂತ ಸಂದರ್ಭ ಮಾರಿದೂತನಿಗೆ ಏರಿದ ಚಪ್ಪರಾದ್ರು ಸಿರಿ ಸಿಂಗಾರದ ವಸ್ತಾದ್ರು ಸತ್ಯ ಸಂತೋಷದ ವೈಭವದ ಸೇವೆ ಒಂದು ಗಳಿಗೆ ನನ್ನನ್ನು ಉಂಟು ಮಾಡಿ ನನ್ನನ್ನು ತೃಪ್ತಿಪಡಿಸಿ ತಾಯಿನ ತೃಪ್ತಿಪಡಿ ಮಕ್ಕಳಿಗೆ ಸೇವೆ ಕೊಡುವಂತ ಸಾನಿಧ್ಯವರಿಗೆ ಈ ಗಂಧ ಪ್ರಸಾದ ಹಿಡುವಂತ ಭಾಗ್ಯ ಗುರು ಹಿರಿಯರನ್ನಿಟ್ಟು ಮಾಡ್ಕೊ ಬಂದ ಸೇವೆ ಮಾಡಿದ ಸೇವೆ ತೃಪ್ತಿಗೊಂಡಿದ್ದೇನೆ, ಸಂತೋಷಗೊಂಡಿದ್ದೇನೆ. ಗುರುಗುಂಜಿ ಕಣ್ಣಿಟ್ಕೊಂಡು ಒಂದು ಬಾಲವನ್ನು ಇಟ್ಟುಕೊಂಡು ಉರಿ ಉಷ್ಣದ ಹೊತ್ತಿನಲ್ಲಿ ಗೊಡೆಯಲ್ಲಿ ಇದ್ದವನು ಸೇರಗರ್ನ ಸ್ವರಕ್ಕೆ ಕಿವಿಯರಳಿಸಿ ನಿಂತ ಹೊತ್ತು ಮಕ್ಕಳು ಪುಷ್ಪವನ್ನು ಕೊಟ್ಟಿದ್ದೀರಿ. ಪುಷ್ಪ ಮೂಲಕ ಮಹನವನ ಮೇಲೆ ಬಂದಂತ ಒಂದೇ ವಿಷಯ ಇದ್ದರೆ ಗರುಡನೂ ಹಾನಿ ಮಾಡಿ ಅಮೃತದ ಪಟ್ಟ ಕೊಟ್ಟು ಸರ್ವ ಕಾರ್ಯಗೂ ಎಡ ಮಾಡಿಕೊಂಡು ಬಾ. ನನ್ನ ಸ್ಥಳದಲ್ಲಿ ಆದಿ ಸ್ಥಳದ ಆಶ್ರಯ ಪಲ್ಲಕ್ಕಿ ಪೂಜಾ ಸರ್ಪ ಸಂಸ್ಕಾರ ಸಂಪಸೃಷ್ಟಿಯಾದ್ರು ಈ ಸಾನಿಧ್ಯದಲ್ಲಿ ಅದು ಎಲ್ಲದೂ ಇಲ್ಲದಿದ್ರು ಒಂದು ಸುತ್ತು ಬಲಿಯನ್ನು ಬಂದು ಗ್ರಾಮದೇವರ ಪಾದ ಹಿಡಿದು ಮತ್ತೆ ವಿಚಾರ ಮಾಡಿಕೊಂಡು ಬರ್ತೇನೆ.
ಸರಿ ಸಮಾನಾದ ಭೂಮಿಗೂ ಸಮನಾದ ವಸ್ತು ಆರಾಧನೆ ಫಲ ಕಲಶ ಮಾಡುವಂಥ ಸಾಧನ ಸಂತೋಷದಿಂದ ಕೊಡುವಂಥ ಫಲ ಮೂರು ಮೂರ್ತಿಗೂ ದೈವ ಸಾನಿಧಿ ದೇವರ ಸಾನಿಧಿ ಧರ್ಮ ಚಾವಡಿ ಚ್ಯುತಿ ಬಾರದಂತೆ ಎಷ್ಟು ದೇವಸ್ಥಾನ ಎಷ್ಟು ದೈವಸ್ಥಾನದ ಉಂಟು ಹಾಗೆ ಇದೇ ರೀತಿಯಿಂದ ಹಿಡಿಯುವಂಥ ಭಾಗ್ಯನ ಕೊಟ್ಟು ಸರ್ವ ರಕ್ಷಣೆ ಮಾಡಿಕೊಂಡು ಬರ್ತಾರೆ. ಬಲಭಾಗ ಸಾನಿಧಿ ಮೂರು ಸಂಚಾರ 7 ಕಡಲು ದಾಟಿ ಹೋಗುವಂಥ ಮಕ್ಕಳು ಸರ್ವ ರಕ್ಷಣೆ ಮಾಡಿಕೊಂಡು ಇಷ್ಟಾರ್ಥ ಆಶೆಗಳನ್ನು ನೀಡಿಸಿಕೊಂಡು ನಂಬಿಕೊಂಡಂಥ ದೇವಿ ಕುಟುಂಬದ ದೇವನ ಆರಾಧನೆ ಮಾಡಿಕೊಂಡು ಹೋಗು ಮುಂದೆ ಅನುಗ್ರಹ ಮಾಡಿಕೊಂಡು ಸರ್ವ ರಕ್ಷಣೆ ಮಾಡಿಕೊಂಡು ಬರ್ತದೆ. ಕುಟುಂಬ ಸರ್ವನು ಸುಖ ಪುಖ ಮಾಡಿಕೊಂಡಿದ್ದೇನೆ, ಮುಂದೆ ರಕ್ಷಣೆ ಮಾಡಿಕೊಂಡು ಬರ್ತೇನೆ. ಭಯ ಪಡುವುದು ಬೇಡ, ಚಿಂತೆ ಮಾಡುವುದು ಬೇಡ, ಸರ್ವನು ಒದಗಿಸಿಕೊಟ್ಟಿದ್ದೇನೆ, ಮುಂದೆ ರಕ್ಷಣೆ ಮಾಡಿಕೊಂಡು ಬರ್ತೇನೆ. ಹಿಂಭಾಗದಲ್ಲಿ ಇರುವಂಥ ದೇವಿನೇ ನಂಬಿಕೊಂಡು ಸರ್ವ ರಕ್ಷಣೆ ಮಾಡಿ ಸೇವೆ ಕೊಡುವಂಥ ಸೇವೆ. ಕಷ್ಟ ಇದ್ರೂ ಯಾವ ರೀತಿಯಲ್ಲಿ ಚ್ಯುತಿ ಬಾರದಂತೆ ನಡೆಸಿಕೊಂಡು ಬಂದಿದೆ. ನನ್ನಿಂದ ಕಷ್ಟ ಆಗಲಿ ಸಾಹಿತಿಯಂದೇ ಆಗಲಿ ಕುಟುಂಬ ಮಗುವಿನಿಂದ ಬಂದಂಥ ಚ್ಯುತಿ ಅಲ್ಲ, ಮುಖ್ಯವಾದಂಥ ಸಾನಿಧ್ಯದಲ್ಲಿ ಬಂದಂಥ ಅದನ್ನು ಹೊಂದಾಣಿಕೆ ಮಾಡಿಕೊಂಡು ಹಕ್ಕುದ ಅಧಿಕಾರಿ ದೈವ ಇರುವ ತುನುದಾಲೊಂದು ರಾಜ್ಯ ಮಾಕನೆ ಸರ್ವಡಕ್ಕೆನುಂಡೆ ಧರ್ಮತ್ತಿನ ಕಿನ್ನುಗುಡ್ಡದ ಮನ್ನ ಪುಣ್ಯತ್ತಿನ ಸನ್ನಿಧಾನ ರಾಮುಡಿ ದಿವ್ಯರಾಜ ಕೋರ್ದ ಬಿಡಾಬಲ ಶಕ್ತಿಲಿ ಪಡೆತುಂದು ಬುಲ್ಲಿಡೆ ಬಲ್ಪ ಒಂದು ಬಂದಾಡಿ ಕೆಂಪು ಒಂದು ಆಕಾಶೋಡೆ ಪಾತೋಲು ಕೊನಿಗೆ ಬೇರೆ ಸೂರ್ಯ ಎದೆ ಕೊರುಂದು ಯಾವ ಕಾಲೋಡಿ ಯಾವ ರೂಪಡು ಕೊನಿಯುತ ಬಡು ಮದಿಪೆರ ಸಾಧ್ಯಮಯಗರ ಅನಾದಿ ಕಾಲದ ಕಟ್ಟು ಪೂರ್ವ ಕಾಲದ ಪದ್ಧತಿ ಪ್ರಕಾರವಾದ ಕಾಲಾದಿ ಕಟ್ಟು ವರ್ಷ ಪದಾರ್ಥ ಲಾಭಿನ ಚಿಂತಿನ ವೈಭವದ ಸೇವೆ ಮಾಯಕು ಸಮರ್ಪಣೆ ಮಲ್ಪು ಚಿತ್ತಿನ ಸಮಯ ಸಂದರ್ಭ ಪೂರ್ವಕಾಲದ ಪದ್ಧತಿ ಪ್ರಕಾರವಾದ ದೇವರನ ತನು ಮಧ್ಯಸ್ಥಾನವ ಶುದ್ಧ ಜಲಕೋಗೆಯನ್ನು ಪತ್ತು ಚಿತ್ತಿನ ಸಂದರ್ಭ ವಿಷಾಮೃತ ಪಾಲಕಲಿ ಮಾನವರ ಮದಿಪೆರ ಸಾಧ್ಯ ವಿಷಕಲಿಗೆ ತನ್ನ ಗರುಡ ವಾಹನ ಬಾಯಿಪಡು ನಮ್ರತ್ತ ಕಲಿಗೆ ಸ್ವಾಮಿಲ್ಲ ಭೂಮಿಲ್ಲ ಹೊಂದಾಣಿಕೆ ಮಲ್ತೊಂದು ನಮಗ್ರಾಮುಡು ವೈಗೋಡು ರಾಜ್ಯಭಾರ ಮಲ್ತೊಂಬತ್ತಿನ ಚಿತ್ತಿ ಉಡೆಯ ಮಾಲಿಂಗೇಶ್ವರಿ ಮಹಾಗಣಪತಿ ದೇವರ ಮಹಾಪೂಜೋತ್ತರ ತಗ್ಗ ಒಂದು ಶ್ರೀಮಡು ವೆಂಕಟರಮಣ ದೇವಿಯರು ಕಾಶಿರ್ಪತ್ತಿನ ಮುಳ್ಳಾಯರು ಪಾಷಾಣ ಮೂರ್ತಿ ಧರ್ಮೋತ್ತರ ತಗ್ಗ ಒಂದು ಬ್ರಹ್ಮೇರ್ ಗಂಭೀರ್ ಲಯ್ಯರ್ ಮಾಯಗರಣ ಪಾದನು ಪತೊಂದು ಆದಿಮಾಯ ನಾಗ ದುರ್ಗಮ್ಮನ ಧರ್ಮನು ದುರ್ಮುದಿ ಒಂದು ಪತಿ ಎನ್ನೆರಡು ಜಲ ಕಜ್ಜರ ಮೀನಂಚಿ ನೀಡಿ ಜಲಕ ಮಲ್ತೊಂದು ಮೀನಂಚಿ ನೀಡಿ ಜಲ ಕಜ್ಜರ ಪತಿ ಎಂಚಿ ಎನ್ನೆರಡು ಜಲಕ ಮಲ್ತೊಂದು ಕೊರ್ತುರಾಪನಂಚಿ ಎತ್ತಿನ ಸೇವೆನು ಹುಲ್ಲುಡು ಮಲ್ತು ಕೀರ್ತಿ ಗ್ರಾಮ ದೇವರ ಲಯ್ಯರು ಸತ್ಯ ದೇವರು ಎಷ್ಟಣ್ಣ ಸರ್ವಕಾರ ರಕ್ಷಣೆ ಮಾಡಿಕೊಂಡು ತಿರುಗಿ ಸರ್ವಕಾರ್ಯವನ್ನು ರಕ್ಷಣೆ ಮಾಡಿಕೊಂಡು ದಣಿದ ಭಕ್ತರಿಗೂ 10 ಸಹಸ್ತರಿಗೂ ಚಾಕ್ರಿವಂತರಿಗೂ ಒಂದು ತನ್ನ ದೇವಸ್ಥಾನ ಮಾಡುವಂಥ ಯೋಗ ಭಾಗ್ಯನ ಕೊಟ್ಟಿದ್ದೇನೆ. ಅನುಗ್ರಹ ಮಾಡಿಕೊಂಡು ಬರ್ತೇನೆ, ಸರ್ವ ರಕ್ಷಣೆ ಮಾಡಿಕೊಂಡು ಬರ್ತೇನೆ. ವೆಂಕಟರಮಣನ ಭಕ್ತಿ ಕುಟುಂಬ ಮುಂದೆ ಅನುಗ್ರಹ ಮಾಡಿಕೊಂಡು ಬರ್ತೇನೆ. ಯಾತ್ರೆ ಮಾಡಬೇಕೆಂಬ ಆಶೆ ಉಂಟು, ಮುಂದೆ ಅನುಗ್ರಹ ಮಾಡಿಕೊಂಡು ಬರ್ತೇನೆ ಮಾಡಿಕೊಂಡು ಬರ್ತೇನೆ. ಹೋದಲ್ಲಿ ಬಂದಲ್ಲಿ ಕೀರ್ತಿಕೊಂಡು ಸರ್ವ ರಕ್ಷಣೆ ಮಾಡಿಕೊಂಡು ಅಂಗಾಂಗ ಚೈತನ್ಯ ಕೊಟ್ಟು ಎನಿಸುವಂಥ ಕಾರ್ಯಜಯ ಮಾಡಿಕೊಂಡು ಪಾಕೂರು ಮಂಗಳೂರು ಪಟ್ಟಣದ ಸಂಘಟನಾ ಗ್ರಾಮದ ಕುರ್ಕರ್ಲಿಗೆ ಜಲ ಹಾಕಿದ್ದಿಲ್ಲ. ಚೈತನ್ಯ ಮಾಡಿಕೊಂಡು
ಆರೋಗ್ಯವಾಗಿ ರಕ್ಷಣೆ ಮಾಡಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿ ಪೊಳೆ ಪೊಳೆ ಅಲ್ಪ ಪೊಳೆ ಕೌಶಲ್ ಹೋಲೋ ಬ್ಲಾಕ್ ಕಿನ್ನಿಗುಡ್ಡೆ ಕಡಪಾಡಿ ಉಂಚಿ ಸಿರಿ ಸಿಂಗಾರದ ಚಂಪರದ ಉಂಚಿ ಖರ್ಚಿನ ವಯಸ್ಸು ನಗಲು ಶ್ರೀಮತಿ ಶ್ರೀನಾಥ್ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿ
ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಬಣ್ಣ ಪ್ರಾರ್ಥನೆ ಮದುವೆ ಮಾಣಿಕ ಮಾಯನೆ ವಜ್ರಗಯ ಆನೆತ್ರಿಕೊಂಡು ಅಂಕುಶಬಲ ಮಾಯತ್ರಿಕೊಂಡು ಮಧುಪತ ಬಲ ವಾಕಾಳದ ವಣ್ಣ வந்து வாக்காளத வனேனிகாலுக்கு கல்தாத்திர பேர் வஞ்சத கலட்டு ஜாத்தர் வந்து விஷயபன் ராவந்து ಆದಿತ ಮಂಗಡ ಅಧಿಕ ಸತ್ತ ಅನಾದಿತ ಕಟ್ಲೆ ಸುರುಮೂರ್ತದ ಪತಿನಪ್ಪುವಾರಿಗೆ ಆಕಾಶದಮಯ ತಳಪಾತಳವ ಮತ್ತಿದ ಗಳಿಗೆದ ಗುಣಗಳಿಗೆ ಹಿರಿಯಾಕ ಮಧ್ಯೆ ಮತ್ಪರ ಸಾಧ್ಯ ಆಲತ್ತ ನಲ್ಪಲಿ ಎಟ್ಟು ನಲ್ಪಲಿ ಊರೊಕ್ಕಟ್ಟು ಕರ್ಮಾಂಗನ ಗುರುಪುತ್ರ ಸೇರಿ 14 ಕಲ ಸ್ವೀಕಾರ ನನ್ನ ದಾನೆ ಅವರ ಕಾರ್ಯಭಾಗಗಳು ದೇವರು ಮಿತ್ರಂಚಲ ಮನ್ನ ಕಾಪನಂಚ ಮಲ್ಪಾತ್ ಕೊರಲೇ ಬಂದ್ಬಿಡ ಗುರುಕರ ಪರಮಾತ್ಮನ ಗುರುಪರ ಅಡಿಕೊಟ್ಟು ಬಿಟ್ಟು ದೇವರನ್ನ ಭೇಟಿ ಮಾಡೋದು.
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಮನಸ್ಸಿನ ಮಾರ್ಗ ವೈದ್ಯದ ಬರಲಾಪಿಜಿ ಬಲವಂತ ಮಲ್ಪರಾಪಿಜಿ ಬಲಾತ್ಕಾರ ಮಲ್ಪರಾಪಿಜಿ ಸ್ವಾಮಿನಿಷ್ಠೆತ್ತನಾಡ ದೀಪತ್ತಿನ ಪಪಿಜಿನ ಬರುವುದ ನಿಂತಾರೆ ಯಾಂಡಿ ಬಿಳತ್ತಿನ ಬರ್ಪುಜನೆ ದೈವರಾಜ ಬರ್ಪುಜನ ಒಂದು ಆಡಂಬರ ಬೊಲಿತಿ ಪೊರಲು ಮರದ ದೈವ ಕುಲತ್ತು ಕಾಲಕಾಲೋಡು ಕೊರಡು ಬಾಲೋಡು ಒರಿಯರ ಬಲ್ಲಿಂದ ಬಂದು ಯಾರು ಸ್ವಲ್ಪ ವಾಗ್ದಾನ ಮಲ್ಸ ಬತ್ತಿನ ಪೊತ್ತು ಇತ್ತಿನ ತಾವು ನಂಬರ್ ಕೊರಡು ಆಡ ಕೊರ್ಪಿನಾಯನ ಮನಸ್ಸು ಎಡ್ಡೆತ್ತಿನ ದೆತ್ತೊನ್ನಾಯನ ಮನಸ್ಸು ಎಡ್ಡೆಜ್ಜ
ಖಂಡಿತ ಚಿನ್ನ ಮನಸ್ಸು ಮಂತ ನನ್ನ ಮಲ್ಲ ಭೂತಕ್ಕೂ ಸಾರಿ ಆವಣ ಅದೇ പുണ്യത മണ്ണ് നമ്പിന ഭക്തരന് കാപ്പുന കണ്ണ് സത്യധർമ്മഗു മായൊದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರೆ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವ
ಜೀವರಾಶಿ ನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿ ನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ
കിന്നിഗുಡ್ಡೆದ പുണ്യದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ കിന്നിഗുಡ್ಡೆದ പുണ്ಯದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಆಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರೆಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರೆಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಹಿಂದಿ ಗುಡ್ಡದವನ್ನು ಪವಿತ್ರ ವೈಪಣ್ಯ ತಿನ್ನಿಗಮ್ಮ ಕಾಲಿಗಮ್ಮ ಚೆನ್ನಿಸಲ ಗ್ರಾಮೀಣ ಮಹಾವಿದೇಶ ಪಾದವತ್ತಂದ ಸರ್ವದೇವ ಪಾದವತ್ತಂದ ಯುವರಾಜನ ಬಲಾವತ ಸಂಸ್ಥೆ ಬಾಳ ತೋರಿಗೆ ಅಪವಿತ್ತಿ ಮೌಲವಿತ್ತ ಉಂಡಾಲಿಗಳಿಗೆ ಲಾಭ ಲೆಪ್ಪ ಸಂಸ್ಥೆಗಳ ಮರ್ಯಾದೆ ದೊಡ್ಡಪರ ಹಸವಾಪಗಳೇ ಪುರತು ರಾಷ್ಟ್ರದ ಬರ್ಲು ತುಲ್ಯ ಸಮಸ್ತವಾದ ಪ್ರಾರ್ಥನಾ ರಾಸೆ ಬಲ್ಪಡೆ ಬಾರ್ಪುರತ್ತೆ ಮಂಗಳೂಟ ಮಂಗಳೂರು ಬಾರ್ಪುಟ ನಾಲ್ಕು ಗುರ್ಕರ ಮತಿ ಪ್ರವಂತಿಸಿನ ಕಲ್ಲ ಮುಖಾನ ಬೆಂದಾಲ ಮುಂದಾಲ ಸಂಗತ ಪಂಚವರ್ತಿ ಕುಡಿ ಸೊಳ್ಳಾಲ ಕೊಂಡಾಳ ಒತ್ತುನುದಾಲ ಗುರ್ಕರ ಬಸುಗಳೇ ಕಾಲವಣ ಒತ್ತುನುದಾಲ ಒಂಜೋ ಮರಡಿ ನಮ್ಮ ಮಾಯ ಬಂಡೋಳ ಶಿಖರ ಮಕ್ಕಳು ಎಂತಾದರೂ ರಥ ಸಂಸ್ಥೆ ಕಾಲಸಿ ಬಾಳ್ಕು ಒಲಿಕೆ ಅಪವಿತ್ತಿ ಮಾನವಿತ್ತ ಮಾಯ ಉಂಡಾದು ಎಲ್ಲ ಬದುಕು ಬಂದಳು ಏಳನೇ ಸಾಧನೆ ಸೀದನಂತ ಬೀದಿನ ಬೀಜವಂತರು ಹೇಳಿ ಕೊಂತಲ ಬಬ್ಬಿನ ಕಳಿಗೆ ಎಂಚ ಸಮಸ್ಯೆ ಎತ್ತಿನ ಮಟ್ಟ ನಿಕಲ ಕತ್ತಿನ ಪ್ರವೃತ್ತಿ ಮಾನವಿತ ಬದ್ದಾಳ್ಕಡೆ ದೀನ ದೃಷ್ಟಿ ಎತ್ತಿ ಜಪ್ಪೆ ದಿನ ಬಂದ ನಿಕಲ ಎಂಕೊಂಜ ರಾಜ ಆದಿಬೋದ ಕಾಲದ ಕಟ್ಟು ಪೂರ್ವ ಕಾಲದ ಪದ್ಧತಿ ಪ್ರಕಾರವಾದ ಕಾಲಾದಿ ಕಟ್ಟು ವರ್ಷಾದಿ ಪದಾರ್ಥಿಂಚಿತ್ತಿನ ವೈಭವದ ಸೇವೆ ಬಾರಮಾಡು ಬಾಕಿತ್ ಮಾರು ಜಪಡೋನ್ ಚಿತ್ತಿನ ಗಲಿಗೆಡು ವಿಷ ಗಲಿಗೆ ಅಮೃತ ಗಲಿಗೆ ವಿನ್ನಾರ್ಗವರನ್ ಚಿತ್ತಿ ವಿಷಮಾದಿತ್ತಿನ ಗರುಡೋಹನ ಬಾಯ್ಬಾಡು ಅಮೃತ ಗಲಿಗೆ ಆಪಿಂಚಿತ್ತಿನ ಸೇವೆ ಪುರ್ತನು ಪುರುಳು ಮಂತಕರುಲೇಬನ್ನು ಪ್ರಾರ್ಥನೆ ಏಟಮಕ ಕೊಂಡಾಡುತ್ತೆ ಮದುವೆ ಮಾಲಿಕೆ ದೇವನೇ ವಜ್ರಾದ ಹಾನತೆಗಳು ಅಂಚಿತ ಪರಿಪದಗಳ ದೇವಗುಲಿಗೆ ಕಟ್ಟಲೆಗೆ ಕೇಳಂದಿಲ್ಲ ಶಿವರ್ಪಣ ಗ್ರಾಮದ ದೇವತೆನ ಗ್ರಾಮದೇವರ ಪಾದಂತನ ಹಾಲಿನ ಅಲ್ಪ ಎಟ್ಟೇನ ಅರ್ಪಾಗಲ ಎನಿಕ ತೆಗಿನಕ್ಕೆ ಒಂಜೋ ಮರಡಿನೆ ಮಾಯಬಂಡ ಆಪಿನಕ ಸರ್ವದ ಜಪದಾರಿ ಮರ್ಪಗಲ್ಲ ಅವನ್ಪಿ ಸರ್ವ ಬೇಗ ಜಪದಾರ ಪೇ ಏರಿ ಬಿಟ್ಟು ಸ್ವಾಮಿ ವರ್ಪ കിന്നിഗുഡ്ഡത പുണ്യത മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪ
ರಾಜಾಂಗಣದ ಸಪ್ತ ಸಾನ್ನಿಧ್ಯ ಮೂಜಿ ಪುತ್ರ ಸಮಾಪ್ತಿನ ಕಾರ್ಯಾನುಭಾಗ ಉತ್ತಮ ಮಕ್ಕಳ ಬ್ರಹ್ಮತ್ವ ಹಕ್ಕದಿಂದ ಲಿಪ್ತ ಮಣಿತನ ಮೂರ್ತ ಉಳ್ಳೇರ ರಾಶಿ ಮಂತ್ರಿಗೆನ ಜಾಗ್ ಬಡಾಸನ ಬ್ರಹ್ಮತ್ತೋರಿ ಎಂದೋರಿತು ತೀರ್ಮಾನ ಹಚ್ಚಿಕೊಂಡಾಡಿಯೇ 5 ವಾರನ ಲೆತ್ತಿ ವಾರನ ರಾಶಿಗೆ ಪಡಿಯೇ ದೇವರ ಮುಟ್ಟಾಯಿನ ಮಂಡಲ ಊರ ಮೂಲೆಯನ್ನು ಪ್ರಪಂಚದ ಆಚರಣ ಪುಸ್ತಕ ಮುನ್ನೋದಕ್ಕೆ ಕಕ್ಕೆ ಸಾವಿರ ಕಿಲೋಮೀಟರ್ ಬೇವರನಿಗೆ ದೇಶಕ್ಕೆ ಸಾವಿರ ಕಿಲೋಮೀಟರ್ ಕೊಂಡಾಡಿಯೇ ರಾಶಿ ಮಲ್ಪಿಗೆನ ಅಜಪತ್ತಾಜಿಗರಡಿ 77 ಸಾನ ಚೌಡಿ ಎನ್ನ ಉಳ್ಳಾಯನ ಚಾಕಿರಿವಂತರ ಉಪ್ಪರಿಯು ಅಜಾಲ ಮೇಲಂಟೆ ಶುದ್ಧದ ಮಟ್ಟಿಲೆ ರಾಮ ಸಂಸಾರ ಭಗವ ಸಂಸಾರ ಸಿಂಹದೇವರ ಚಾಕಿರಿವಂತರಿತ್ತನ ಕೊಂಡಾಡಿಯೇ ಮತ್ತಪ್ಪೆ ಬಾಳು ಬದ್ಧ ಸಂಘದ ಕ್ಷೇತ್ರ ಸಂಬಂಧ ಕಟ್ಟಿ ಬರ್ತಿರುವ ತೀರ್ಮಾನ ಹಚ್ಚಿಕೊಂಡಾಡಿಯೇ ಮಾಡ್ಕತ್ತಲೆ ಉತ್ತಮಡಾಸನ ಕರ್ತಲೆ ಮಡಾಸನ ಕರ್ತಲೆ ಅಖಿಲ ಪ್ರಕೃತ ವಿಚಾರಲೆ ಕಮಿಟಿ ಗ್ರಾಮ ದೇವರಿಗೆ ಏರುಣ ಗರುಡ ಕಟ್ಟಕಟ್ಟ ಪೂಜೆ ಗಿರಿಗಿರಕ ರಾಶಿ ಪೂಜೆ ರಂಗ ಪೂಜೆ ರಥೋತ್ಸವ ಅಪ್ಪಿ ಮಹಾದೇವಿ ಚಂಡಿಕ ಹೋಮ ಪಾರಿಣ ನವರಾತ್ರಿ ನಾಗಕಾಪುರ ನಾಗಮಂಡಲ ಬ್ರಹ್ಮಕಾಪುರ ಬ್ರಹ್ಮಮಂಡಲ ಸಾಲಚಮಂಡಿ ಎನ್ನ ಉಳ್ಳಾಯಕ ಮನೆ ಏಟು ಬಂಡಿಟ್ಟು ಬನ್ನಿ ಮಾ ಭೂಪಿಂಗಾರದ ಸೇವೆ ಧರ್ಮತ್ತನ ಪುಂಜುಡು ಕುಡಿದಾತಿನ ಆಯನ ಕೇಣ್ಣ ವೇಳ ಕರ್ಪಣ್ಣ ಕೈ ಲಂಬೋಣ ಪಡಿಯರಿ ಗೋಪನ ಗಕ್ಕರ ಪಾಡೋ ನಾನು ಏರಿಕೊಂಡು ಮಮ್ಮಾಯಿ ಭೇಟಿ ಮಾಡಿ ಪಿತೃ ಪುಣ್ಯ ಕಾಲದ ಕಟ್ಟಲೆ ವರ್ಷದ ವೇಳೆ ವರ್ಷಭದ್ರಾರ್ತಿ ಗೋದಾವತಿನಿ ಪರಿಪೂರ್ಣ ಕಟ್ಟುವುದು ದೀನ ದಿನಮಾನ ನೆಚ್ಚಿನ ಮುಂದರ ಸೂರ್ಯಕಾಂತ ಚಂದ್ರವೋದಯ ಬುಧೋನ್ಮುಖ ಪ್ರಸನ್ನ ಕಾಲ ಉದ್ಯಮಾನ ಹೃದಯ ಜಲಕ ಬ್ರಾಹ್ಮಿ ಮುಹೂರ್ತ ಪ್ರಸನ್ನ ಕಾಲುಡು ವಾಕ್ಯತ್ಯ ಮಾಡಿದ ಮತ್ತಿನ ಮನ್ನ ಮುಹೂರ್ತ ಏನ ಚಪ್ಪಾರ ಔತಪ್ಪತ್ತನ ಕಾಲದ ದೇವ ಸರಿಗಟ್ಟಿಗೆ ಬರ್ತಂತ್ರ ಸಂದರ್ಭ ಭೂಮಿದ ಅಧಿಕಾರಿ ಅಧಿಪತಿಯಾಯ ನಂತರ ನಾಗದುರ್ಗಮ್ಮ ಅಭಯದ ವಾಕ್ಯ ಸಹಾಯದ ಗಂಧ ಮಾಯದ ಗಾಳಿ ಬೀಜಾದ ಕುಚ್ಚಿಸೇ ನಂಚಾಡಿ ಸೂರ್ಯ ಕಂತಕ ಸಾರಬಾರಿ ಕಂಬೆರು ಅಧಿಕದ ಸತ್ಯ ರಾಜ್ಯಕ್ಕೆ ಹತ್ತಿರೆಗೆ ಕೈಗೊಳ್ಳುವ ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ
കിന്നികുಡ್ಡೆದ പുണ്യದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೇ കിന്നികുಡ್ಡೆದ പുണ്ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವರೇ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ
మాణిక్యద పరిలిడు ఉండాయిన శక్తిలు శ్రీక్షేత్రుడు నెలయాయిన సత్యస్వామి కంబెర్లు శ్రీక్షేత్రుడు నెలయాయిన సత్యస్వామి కంబెర్లు ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರಿಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀಕ್ಷೇತ್ರುಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀಕ್ಷೇತ್ರುಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಶ್ರೀಮಿಡುಗು ವೆಂಕಟರಮಣ ದೇವರು ಕಾಶಿರುವತ್ತಿನ ಮುಲ್ಲಾವಿರ ಪಾಷಾಣಮೂರ್ತಿನ ಧರ್ಮೋತ್ತರ ತಗೊಂಡು ಹರಮಾರಿ ಕಂಬೆರ್ಲಾದಿಮಾಯ ಕಚ್ಚೂರ ಮಾದಿ ದೇವಿನ ಪುಣ್ಯ ಪ್ರಸಾದ ಧರ್ಮೋತ್ತರ ತಗೊಂಡು ತುಳುವನಾಡ ಕಟ್ಟಡು ಪರಶುರಾಮ ಸೃಷ್ಟಿಡು ಹಾಗಾಗಿ ಆಪುಂಡು ನಾಗಮಂಡಾಲ ಬ್ರಹ್ಮರಿಗಾಪುಡು ಬ್ರಹ್ಮ ಮಂಡಾಲ ಉಲ್ಲಾಯ ಕುಮರ ಏರ್ದು ಪಂಡಿಡು ಬಲಿನೆ ಮಂಡಲಾದಿಮಾಯಗೆ ಚಂಡಿಕಾಯಾಗ ದೇವಿರಗೂ ಕೊಡಿಯೇರೊಂದು ವೈಪು ನಂಚಿತ್ತಿ ರಥೋ ಸಾಂಡಲ ಬಲಿಕು ಬಲಿ ಪೂಜೆ ಕಟ್ಟೆ ಕಟ್ಟೆ ಪೂಜೆ ಕೆರೆಕು ಕೆರೆ ಜಲಕ ಪೂಜಾದು ಮಂಡಲ ಒಡಕಾಯಿ ಪಾರ್ಕೂರುಡು ಬದಿನ ತನಕಾಯಿ ನೀಲೇಶ್ವರ ಗಡಿಮುಟ್ಟದ ಪ್ರಕಾರವಾದು ಪಾಡೊಂದು ಗಜಕಂಬಾಯರೊಂದು ಚಪ್ಪಾರ ವೈಪಡು ಕೊಡಿ ಕಟ್ಟಡು ಬಲ್ಲೋಲಿ ಬರೆವಡು ಚಕ್ರವರ್ತಿ ಮಂಡಾಲ ಗೋಪಡು ಕಕ್ಕರ ವಂಜು ಮರಡ್ಡಿನ ಮದ ಕಟ್ಟನಿಗಲ ಗುರುವಾರಗಾದು ಪತ್ತೊಂಡ ದೈವಸ್ಥಾನ ಬಿಡೊಂದು ದೇವರಿಗೆ ಮಂಗಲಾಜವನೊಂದು ಹತ್ತೆರಡು ವರಭಂಡಾರ ಕಟ್ಟೊಂದು ರಾಜ್ಯನೇ ದಿಬ್ಬನ ಕಟ್ಟೊಂದು ಮದ್ಮೇರು ಪಡು ಮಾಯ ತಾಲೊಂದು ಸಾವಿರಾರು ಬಲ್ಲಿ ಬಂಗಾರದಾಂತೆ ಮೊಂಡಲ ಕಂಚಿ ಕಡುಮುಟ್ಟು ತರಕ್ಕು ತರಪುದೆ ಬೆರಿಕ್ಕು ಬೆರಿಪುದೆ ಮಲ್ತೊಂದು ಏರಿ ಭಾವನೆ ಏರೊಂದು ಸಾಧಿಲೆ ಸಾಧಕ ಬೀದಿಲೆ ವಿಧಾನ ಮಲ್ತೊಂದು
ಮತ್ತು ಮತ್ತೊಂದು ಬಾರಪಾಡು ಬಾಕಿತ್ಮಾರು ಮತ್ತೊಂದು ಏರಿಂಚಿತ್ತಿ ಕೊಂತಾಲು ಬಲತ್ತ ಕಾರ್ಬಾರ್ ಬುಕ್ಕೊಂದು ಕೂಟಾಯ ಮತ್ತೊಂದು ಶಾಯನಂಚಿತ್ತಿನ ಸತ್ಯ ಗುರುವಾರಗಾದು ಲಪ್ಪ ನಂಚಿತ್ತಿನ ಪಡಿಯರಿ ಕೊರ್ಪ ನಂಚಿತ್ತಿ ಎಣ್ಣೆ ಮೂಲ್ಯ ಮೀನಂಚಿ ಶುದ್ಧ ಜಲ ಕಂಡೀಡು ಬಾಲ್ಯ ರೂಪಡು ಗಕ್ಕರದಿಚ್ಚುಡು ಮತ್ತೊಣ್ಣ ಕೈ ಸನ್ನೆಡು ಬಾಲ್ಸೆನ್ನ ನಾಲ್ಕು ಓಡಿದ ದೈವ ದೇವರೇ ಸೊಲ್ಮೆ ಸಂದೊಂದು ರಾಮಗೂ ಪತ್ತೆರು ಗುಲ್ಲ ಪೆಣ್ಮೆ ಚಿತ್ತಿನ ಬಲುವ ಶುಗರ್ವ ಸಿರಿಕೂಟ ಶೃಂಗಾರ ಉಂಡರು ಉತ್ತಾರಣಿಗಳ ಕಟಿ ಬೈರವರು ಮೌಲ್ಯ ಪುಂಚಿತ್ತಿನ ಗಲಿಗೆ ಮಯಗರ ವಿಷಗಲಿಗೆ ಅಮೃತ ಗಲಿಯಂಕರ ಬಿಂದಾರ್ಗೆ ಬರಂದು ವಿಷಗಲಿಗೆ ತನ್ನ ಗರುಡ ವಾಹನ ಬಾಯ್ಪಡು ಅಮೃತ ಗಲಿಗೆ ಸ್ವಾಮಿಲ್ಲ ಭೂಮಿಲ ಹೊಂದಾರಿಕೆ ಮಲ್ತೊಂದು ನವಗ್ರಾಮುಡು ವೈಪೋಡು ರಾಜ್ಯ ಭಾರ ಮಲ್ತೊಂಬತ್ತು ಒಡೆಯ ಮಾಲಿಂಗೇಶ್ವರ ಮಹಾಗಣಪತಿ ಧ್ಯಾನಷ್ಟಮಾದಗೂ ತರದಗ್ಗೋದು ಮೂಲಡು ಮುಖ್ಯ ಪ್ರಾಣ ದೇವರು ಮಾರ್ನಕಟ್ಟ ಮಹಾದೇವಿ ಕೊಲ್ಲೂರು ಮುಖಾಮಿಗೆ ಬಾದನು ಬತನ್ನ ಪುರಾಣುಲ್ಲಾದಿ ಬಪ್ಪನಾಡುಲ್ಲಾದಿ ದಯ ಧರ್ಮ ತರದಗ್ಗೊಂದು ಗಲಾದಿ ಕಟ್ಟೆನ್ನಲಾತಿ ಉಲ್ಲಾದಿನ ಚಿತ್ತನು ಜಲಿ ಬಂದು ಬುಡಾಯ ಮುಂದಾಲ ಕಿರೀಟಿನಲಾತಿ ಒಡೆಯ ಮಂಜುನಾಥ ಸ್ವಾಮಿನ ಬಾತನು ಬತಂದು ಧರ್ಮರಾಸ ಉಲ್ಲಾಯನ ಚಿತ್ತನು ಜಲಿ ಬಂದು ಎಡಬಲುಡಿನಲಾತಿ ಶಕ್ತಿಲೇ ಮಾದ ಬೇಟಿಗೊರಂದು ನಿಗಲ ಮೂಲ ಪೀಠದ ರಾಮನು ಮುಡೊಂದು ಕಟ್ಟೂರ Thank
ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು. ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿ
ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರ
ನೆವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಮ್ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರನ್ನು
ಧರ್ಮಗೂ ಆಯೋಗ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊಳಲು, ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊಳಲು. ಮಾಶೇಷನೆ ಮಡಿಕೆಡು ನೆಲೆಯಾದಿ ಸನ್ನಿಧಿ ನಿತ್ಯ
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು
ಅಧಿಕಾರಿ ಸಾರ್ಲ ಪಟ್ಟದಾಚೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಚೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಚೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಆಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಈಶ್ವರವು ಆ ದೇವರೇ ಅಂಶದ ನೀಡಲವನು ಎನ್ನಪ್ಪ ಕಚ್ಚುರ ಮಲತಿನ ಕಣ್ಣಿಡಿ ಮಯಕದ ಗರ್ಭದಾನಿ ಬಚ್ರುನಾಯೇ ಪುರ್ತುಡು ಕಚ್ಚುರ ಮಲತಿಲಾನಿಗೆ ಈಶ್ವರನ ಒಂಜಿ ಅಂಶಲಾನಗಯೇ ಬಂಜಿಡು ಮಯಕದ ಗರ್ಭ ಬಜ್ರಿದಿ ಬರ್ಪುಣುರಾನಿ ಕಣ್ಣಿ ಗೊಂಜಿಡ ಪೋತುನು ರಟ್ಟು ತಿಂಗೋರು ನಿರಗೋನುದು ಬಣ್ಣಗಯೇ ಪೊರ್ತುಡು ಮಯಕದ ಒಂಜಿ ಗರ್ಭ ತಿಂಗಿಪೋದು ರಟ್ಟು ತಿಂಗಳು ಲಾನಗಯೇ ಅಮ್ಮೆ ಕಾಡೂರ ಬುಮ್ಮು ಕಾಡೂರುಡೆ ಉಲೆನೆ ಕಚ್ಚೂರ ಮಾಲತಿ ಕಚ್ಚುರುಡೆ ಇಪ್ಪುನ ಕಾಲ ದಾನಿ ನಿರಕಾರ ಕೊಂಡು ಹುಟ್ಟು ಪೇರಿಡಾರವನು ಕಾಡೂರ ಬೊಮ್ಮು ಲೌತನ ಪುರ್ತುಡು ಕಚ್ಚೂರ ಮಾಲತಿ ರಾನಿಗೆ ನಿರಕಾರ ಕೊಂಡು ರಾನಿಗೆ ಬಂಜ ಬಂದರೆ ನಿರಕರವು ಪುಣ್ಯವು ರೂಪೇರಿದ ನೀಲುಲು ಎನ್ನಪ್ಪ ಮಾಲ ಹತ್ತಿನೇ ಮೇಯ್ತ ಕಟ್ಟೆ ಚಾರು ದುರ್ದೆ ಬಂಡರಯೇ ಲೋತನ ಪುರ್ತುಡು ಕಚ್ಚೂರ ಮಾಲತಿ ರಾನಿಗೆ ಮೇಯ್ತ ಕಟ್ಟ ವಂಜಾಲನಗರವನು ನಾನಿಗೆ ಏಲುಂಜ ಸಿರಿಗಿಂಡ ಉಲ್ಲಾಲ್ದಿಗೆ ದೂರು ದುರ್ಜಾನ ಪುಪುಡು ಕಟ್ಟೂರ ಮಾಲ ಹತ್ತಿನಂಗ ಮೇಯ್ತ ಕಟ್ಟಿ ದಾನಿ ಜಾರಿ ಕೆನ್ವರಯೇ ಲೋತನ ಪುರ್ತುಡು ಸಿರಿಗಿಂಡ ಉಲ್ಲಾಲ್ದಿ ಲಾನಿಗೆ ದೂರು ದುರ್ಜಾನ ಲಾನಿಗೆ ಒಂಜ ಪೋಪುಂಡಯೇ ಅವನತ್ತಲ ಹಾಕೆಂದರೆ ಎನ್ನ ಉಲ್ಲಾಲ್ದಿ ದಂಡ ಸಿರಿಗಿಂಡ ಉಲ್ಲಾಲ್ದಿಡ ಯಾರು ಕಚ್ಚೂರ ಮಾಲ ತಿಂದೇಲೆತ್ತರಯೇ ಅವನತ್ತಲ ಹಾಕೆನ್ವೆರೆ ಸಿರಿಗಿಂಡ ಉಲ್ಲಾಲ್ದಿ ಏರು ಕಚ್ಚೂರ ಮಾಲದೆ ಲಾನಿಗೆ ಪನುವೆರಯೇ ಪುಣ್ಯ ಇಲ್ಲಾಗೆ ರಡ್ಡೆ ಎನ್ನಿಯನ ಮಲಕ್ಕೆ ಸತ್ಯ ಬನ್ನ ಮಾಲ ತಿಂದೆ ಬಂಡರಯೇ ಲೋತನ ಪುರ್ತುಡು ಪುಣ್ಯ ಇಲ್ಲಾಗೆ ರಡ್ಡೆನ ಪಂಚಿನ ವಂಜ ಕಾಲೋಡು ಲಾನಿಗೆ ಉಂಡಯೇ ಅವನತ್ತಲ ಹಾಕಿನುಲು ಎನ್ನಪ್ಪ ಮಾಲ ತೀಡ ಯಾನು ಸತ್ಯದ ಪುಣ್ಣು ಎನ್ನ ಬಂಜಿಡಿ ಮಯಕದ ಗರ್ಭ ಬನ್ವಲಯೇ ಲೋತನ ಪುರ್ತುಡು ಕಚ್ಚೂರ ಮಾಲತಿ ಲಾನಿಗೆ ಯಾನು ಸತ್ಯದ ಪುಣ್ಣು ಮಯಕದ ಒಂಜಿ ಗರ್ಭ ಧಾನ್ಯ ಪನ್ವೆರಯೇ ಅವ್ವನ್ಯೇ ಸತ್ಯ ಗುಪ್ತ ತೂಡು ದಾನಿ ಬಂಡರ ಕಚ್ಚೂರ ಭೂಮಿ ಗಂಗ ಕಿಸ್ತದ ಪಣವುನು ನಿಲೆ ಉಂತವೆರು ಅವನತಲ ಆದಿಯರು ಸತ್ಯದ ಪೊನ್ನು ಲಾನಿಗೆ ಕಚ್ಚೂರ ಬುಡುದ ಕಿಸ್ತದ ಪಣವು ಲಾನಗಯೇ ಆವಾಗ ಎನ್ನ ಅಪ್ಪೆ ಮಾಲಾತಿಗೆ ಒಂದ ಕಂಜಿಗೆ ಏಲಿ ತಿಂಗಳು ಸರ್ಕಾರ ಮೇಲಿ ಕವಾಂದೇಲಿ ಬಂದರಯೇ ಲೋತನ ಪುರ್ತುಡು ಕಚ್ಚೂರ ಮಾಲತಿ ಲಾನಿಗೆ ಕಂಜಿಗೆ ಏಲು ತಿಂಗಳು ಲಾನಿಗೆ ಬರ್ಪುನುಯೇ ಸರ್ಕಾರವು ಮೇಲೆ ಕಾವಾಂದೇರಿಡ ಪಂಡರ ನಾಲ್ ರಾಜದ ಕಿಸ್ತದ ಪನವು ಉಸುಲು ಆತನ ಕಚ್ಚೂರ ಭೂಮಿದ ಕಿಸ್ತದ ಪನವು ನಿಲಯೇ ಅವನತಲ ಹಾಕೆನ್ವೆರೆ ಸಕ್ಕರೆ ಮೇಲೆ ಕವಂದರೆ ನಾಲ್ ರಾಜದ ಕಿಸ್ತದ ಪನವು ಕಚ್ಚೂರ ಮಾಲತಿ ರಾಣಿಗೆ ಲಂಜ ಕಾಳಯೇ ಇರ್ವೆರೆ ಪೆದರನೆ ಲೆಪ್ಪು ವೆರಿಡಾದಾನೆ ಕಚ್ಚೂರ ಭೂಮಿ
ದಪನವು ಕಟ್ಟುವನ ಕಟ್ಟದ ನುಪ್ಪು ಉಂಪಿನ ಒಂಜ ಕಾಲಯೇ ಅವಿನ ತಲ ಹಾಕೆಂಡುಲು ಎನ್ನ ಅಪ್ಪೆ ಮಲತಿ ಯಾನು ಒಟ್ಟು ಕಿಸ್ತಿರ ಮನವು ಕಟ್ಟು ಪೊಂಡಲೆ ದುಮ್ಮಡ ಪೋಪಿನ ಆನ ಬಾಲ ಇಜ್ಜಿ ಕಚ್ಚುರ ಮಲತಿ ಲನಿದು ಯಾನು ಒಟ್ಟು ಕಿಸ್ತುದ ಪನವು ಕಟ್ಟುನು ಅವಿನ ತಲ ಹಾಕೆಂದರೆ ಮೇಲೆ ಕವಾಂದರಿಗೆ ಕೂರುದು ಜಾನ ಪೋಪು ನೋಡಾನಗಯೇ ಆತನ ಬೊತ್ತುಡು ಮೇಲೆ ಕವಾಂದರೆ ಲನಿದು ಕೂರುದು ಜಾನ ಪೋಪಿನ ಒಂಜ ಕಾಲಯೇ ಸರ್ಕಾರವು ಆಮೇಲೆ ಕವಂದಿರಿ ಪಂದಿರಿ ಜಾನಿ ರೊಜ್ಜ ಕಚ್ಚೂರ ಮಾಲ ಹತ್ತೀನಿ ಪತ್ತು ಮುಟ್ಟುಲೆತ್ತುನು ಬಲ್ಲೆ ಪೆದೆಲ ಬಂದರಾಯೇ ಪುತ್ತುಡು ಮೇಲೆ ಕವಂದರೆ ಲನಿದು ಕಚ್ಚೂರ ಮಾಲ ತಿನಿ ಪತ್ತು ಮುಟ್ಟುಲೆತ್ತುನು ಬಲ್ಲೆಯೇ ಅಪ್ಪ ಮಾಲ ಹಾತಿಗೆ ಕೈಕ್ ಬೇಡಿಡ ಪಡಿಯರೆ ಪತ್ತು ಮುಟ್ಟು ಲೆತ್ತೋನು ದಾನಿ ಪೋಯರಾಯೇ ಆತನ ಪೊತ್ತುಡು ಕಚ್ಚೂರ ಮಾಲತಿ ಲನಿದು ಪತ್ತು ಮುಟ್ಟು ಲೆತ್ತನು ಬತ್ತಿನ ಕಾಲ ನನಗಯೇ ಆದ ಅರಮನೆ ರಂಜ ಇಂದು ಮಾಲುಡು ಪಡಿಯರೆ ಕತ್ತಲೆ ಕೋನಿಡಿ ಪಾಡಿ ಬಾಕಿಲಿ ಪಡಿಯರಯೇ ಆತನ ಪೊತ್ತುಡು ಕಚ್ಚೂರ ಮಾಲತಿ ಲನಿದು ಕತ್ತಲೆ ಕೋನಡು ಪಾಡುನ ಒಂಜ ಕಾಲಯೇ ಕತ್ತಲದ ಕೋನಿಡಿ ಪಾಡಿ ಎರಿದಾರಲು ಬೀಗ ತರ್ಪೋಲು ಗೊತ್ತಿರಿ ಇರ್ವೇರಿ ಪೆದಲಿನಿ ಕಟ್ಟೆ ಕವಲಗು ಉಂತವೆರು ಪೊತ್ತುಡು ಕತ್ತಲೆ ಕೋನಡು ಪಾಡುವೆರೆ ಬೀಗ ತರ್ಪೋದಿ ಪಾಡುನ ಒಂಜ ಕಾಲಯೇ ಆತನ ಕಾಲುಡು ನತ್ತನಡಿರೆ ಒಂಜ ಜಾಮಂದ ರಾಶಿಗಳಿಗೆ ಎನ್ನ ಅಪ್ಪ ಮಲತಿ ಕತ್ತಲೆ ಕೋನೆ ಡೊಂಜ ಕೀಲು ಕೀಲೆ ಬಿಳಿ ಪೂವೋಲುಡಯೇ ಪೊತ್ತುಡು ನತ್ತನಡಿರೆ ಜಾಮಂದ ರಾಶಿಡು ಅಪ್ಪ ಮಲತಿ ಕೀಲು ಕಿಲು ಕಿಲುಕೆರೆಯೇ ಕುಡಬೊಬ್ಬಿ ಅನಬಲ ರೌಡ ಬರ್ಪಿ ಪೊನಬಲ ಎಂಕದಂತೆ ಪೊಂಡೆ ಯಾನು ಹೆಚ್ಚ ಬರ್ಪಿನಿ ಕಿಸ್ತದ ಪನವು ಏರಿ ಕಟ್ಟುನು ಪಂಡಲಾಯೇ ಆತನ ಪೊತ್ತುಡು ತುಂಬಡ ಕೋಪಿ ಅನಬಲ ರೇವುಡು ಕೋಪಿ ಪುನ್ನ ಬಲ ಇಜ್ಜಿಯೇ ಆಗ ಎನ್ನ ಅಪ್ಪನ ಬಂಜಿರು ಯಾನು 7 ತಿಂಗಳುದ ಗರ್ಭದ ಪಿಂಡ ಲೆತ್ತು ಬಲವಾಸ ಬನ್ಪೆಯೇ ಆತನ ಪೊತ್ತುಡು ಲಾನಿದು ಲವ್ಲು 7 ತಿಂಗಳ ಪಿಂಡ ಲಾನಿದು ಲೆತ್ತುಬಿಡುಯೇ ಬೋಡಡಪ್ಪ ಬಂಡ ಆರಡಪ್ಪ ಬಂಡ ಕಚ್ಚೂರ ಭೂಮಿ ಗಂಜ ಉತ್ತರ ಉಂಬುಲಿ ನಮ ಕೊಂಡು ಪೋಯೇ ಆತನ ಪೊತ್ತುಡು ಬೋಡಡಪ್ಪ ಬಂಡ ಕಚ್ಚೂರ ಮಲತಿ ಲಾನಿದು ರಂಜ ಲೌಲಯೇ ಆವಾಗವು ಪಿದೈಡಿ 2 ಜನ ಪಿದಿಲು ಗೆಬಿ ಕೊಂಡ್ಲು ಕೆನರೆ ಕಚ್ಚೂರ ಮಾಲ ಹತ್ತೀನಿ ಕತ್ತಲೆ ಕೋನಿ ನಿದಾನಿ ಒರ್ತಿನಿ ಬರ್ದಿನಿ ಪಂಡರೆ 2 ಜನ ಪಾತಿರು ಸ್ವರ ಕೇನುಂಡು ಆತನ ಪೊತ್ತುಡು ಕತ್ತಲೆ ಕೋನಡು ಲನಿದು ಏರು ಪೆದರು ಲಾನಿದು ನನಗಯೇ ಮೇಲೆ ಕವಂದರೆ ದೂರುದು ಜಾನ ಪೊಪುನು ಆವಾಗ
ಮಣ್ಣಿಗೆ ಕಾಲ ತಕೋಲ ವರ್ಷದ ನಿಮ್ಮ ವರ್ಷ ಭದ್ರಾರ ತಿಂಗಳ ತವದ್ರಿ ಜಪ್ಪ ಅಂತರ ಬಾರ ಮಂಟಾಳ ತುಳಿ ಜಾಗ ಪತಿಕಾಲ ಕೂಟಾಯನ ಮತ್ತರ್ಮೆ ಏರಿಕೊಂತಾಲ ಕೊಳ್ಳುದು ಮುಖಾಮುಖಿ ರಾಯನ ಮಾಯಾನು ಜನಾಂಗದ ಬಾಳು ದೀನಂಚಿತ್ರಮಯನಿಂಚಿನ ಮಹಾಗಣಪತಿ ಮಂತಿ ಪುಣ್ಯಾರ್ಚನ ಮಾಯ ಉಂಡಾವಂದು ಮತ್ತೆ ಬಾಲ್ಯ ರೂಪುಡ ಮತ್ತೆ ಗಗ್ಗರಗೌಡ ಅಗ್ನಿಪತ್ಯ 4 ಕೋಟಿ ದೇವರ ಕಣ್ಣ ಸಣ್ಣ ಕೈ ತಪಗಾದ ಪುರೋ ಕಟ್ಟಿರಾಯನ ಮಾಯಾನು ಒತ್ತಾರ ರಾಶಿಗೆ ಜೋಗಮಾನ ಮಿತಿ ಕಳದಿಂಗಿಯೇ ಎನ್ನ ಉಳ್ಳಾಯ ಕೊಟ್ಟಿನ ಸೇಜ ನೇರೊಂದು ಮಂಡಾಳ ಮಲಿ ಮಣಿಪುರ ಕಟ್ಟ ರಾಜ್ಯ ಕಲ್ಗಿ ತತ್ತು ವಿಧಾನ ಮೂರ್ತ ಎತ್ತಿದ ಪುಲಿ ದಿನ್ನವನ್ನ ಕರ್ಮಧರ್ಮ ಮಿತಿ ತಂಡಿ ತೀರ್ಥ ಪಿಶಾಮೃತ ಬಗೆದಾಳ ಮತ್ಪರ್ಪಣ ಮಧ್ಯಶ ಓ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಪ್ರಕಾರವಾದ ದೈವದ ಕೊಡಿಯಡಿ ಗುಡೊಂದು ದೇವರಿಗೆ ಮಂಗಲಾಜಪನೊಂದು ಉಲ್ಲಾಯಕರಣ ಸೈಜಾಪನನ್ನು ಏರೊಂದು ಮಂಡಲದ ಪರಿಟ್ಟು ಸಾರಮಾನ್ಯ ಸಂಪನ್ನಭೂತ ನೂತನ ಗಂಡ ಗಣಪುಲ ಸಂತಾರ ಮಂಪಿಂಚಿತ್ತಿನ ಗಲಿಗೆ ಅಮೃತ ಗಲಿಗೆ ಬಿಂದಾಗೆ ಬರಂದ ಅಂಚಿತ್ತಿ ವಿಷವಾದಿತ್ತಿನ ಕರುಣವಾಹನ ಬಾಯ್ಪಾಡು ನಮ್ರತ ಗಲಿಗೆ ಆಪಿಂಚಿತ್ತಿನ ಸೇವೆಯನ್ನು ಗುರುತು ಗುರುಳು ಮಂಟುಗರಲೇ ಬಣ್ಣರಾಡ್ತಾರೆ ಉನ್ನತ 33 ಕೋಟಿ ಗಂಧರ್ವ ದೇವತೆಗಳನ್ನು ಮಂಡಲ ವಾಸಸ್ಥಾನ ಮಲ್ಪಾದ ಶಾಂತಿಪುರ ಸಮಾಧಾನ ಮಲ್ಪಾದ ಮಂಡಲ ಮನೆ ಮಜ್ಜಕರ್ತ ರಾಜಕಲಿಗೆ ದತ್ತು ವಿಧಾನ ಮೂರ್ತಾಗಲಿಗೆ ಕೇಟ ಹೀಯಾಕು ಮಧ್ಯೆ ಮಧ್ಯ ಪರಸಾಧ್ಯ ಆಲುತ್ತನ ಅಲಿಪಲ ದೈವರಾಜ ಬಬ್ಬು 8 ನಲ್ಪ ದಗೆ ತಂಗಡಿ ಏಕಗತ್ತಿಗೆ ಒಂದು ಕಣ್ಣುದಾಳ ತುಚ್ಚಿನ ಪಾಪತ್ತಿನ ಪರಿಹಾರ ಮಲ್ಪಾದ ವಿತ್ತಾಪಿನ ಕಾರ್ಯಕ್ರಮ ಸ್ಥಾನೋಡು ಸ್ವಾಮಿಗೆ ನ್ಯಾಯಕ್ಕೆ ತೀರ್ಮಾನವನ್ನು ಬಲಾಭಕರ ಭಕ್ತವರಿಗೆ ನಿಮಾದೆ ಮುದರೇ ಗುರುಪರೋ ಮುದಿನುಕರೇ ಗುರುನಿರುಕರೇ ದೇವನಿರುಕರೇ ಬೆಟ್ಟಿಗುರುಕರೇ ಸಮಸ್ತರೇ ವಂದನೆ ನೂದಲುಕ್ಕರ ಮಧ್ಯಸ್ಥರೇ ಧರ್ಮತ್ತಿನ ಮನ್ನ ಪುಣ್ಯಕ್ಕೆ ಮೂಲಿ ನಾಗನಡೆ ಮಾಶೇಷನ ಮಜೆತ್ತು ಮಾಯದ ಪ್ರಭೆಯ ಮನ್ನದ ಮನ್ನ ಜಗತ್ ಕಲ್ಯಾಣ ಪುಣ್ಯದ ಕ್ಷೇತ್ರ ಈ ಒಂಜುವ ಮರತ್ತಿನ ಮನ ಮತ್ತಿನ ಸುತ್ತ ಕೊಡಿನೆಯನ್ನ ಏರನಂಚಿನ ಗಣಪತಿ ಈ ಹೊತ್ತಿಗೆ ಅವರು ಬರೋದಿಲ್ಲ ಬರೆಯದಲ್ಲೇ ರತ್ನಕ್ಕದಲ್ಲೇ ರಾಷ್ಟ್ರದ ಪೊರ್ಲು ತೋಲಿ ಬಂತು ಅವು ಬಾರ್ಕುಡ್ಬತ್ತಿನ ಮಂಗಳೂಟ ನಾಲ್ಕು ಮಧ್ಯೆ ಸರ್ಕಾರಿ ಕಷ್ಟವ ಸಂಘ ಸಮಸ್ತರಿತ್ತನಳ ಸರ್ವೇ ಅಧ್ಯಕ್ಷರೇ ಈ ತಗದಂಗ ಸಂಬೋಧನೆ ಇಡೀ ಗೊತ್ತಿನ ಗೊತ್ತ ಈ ಪೊತ್ತದಾಳ ವಿಷಮತ ಪಾಪನ ಜಪ್ಪದಾಳ ಚತ್ತುಗೊತ್ತರೆ ಅನಾದಿ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಪ್ರಕಾರವಾದ ದೀಪಾನಂಚಿತ್ತಿನ ದಿರಮಾಣ ಮಂಚಿನ ಚಿತ್ತಿನ ಮಹಾಗಣಪತಿ ಯಾರೊಂದು ಚಿತ್ತಿನ ಕಲಿಗೆ ಗುರುತು ವಿಷಗಳಿಗೆ ಅಂಬತ್ತ ಕಲಿಗೆ ಕಲಿಗೆ ಬರಲು ಅಂಚಿತ್ತಿ ವಿಷಮಾದಿ ಬಾಯ್ಬಾಡು ನಮ್ಮತ್ತ ಕಲಿಗಾಪಿತ್ತು ಅಪ್ರಥಮ ದೈವ ದೇಶಗಲ್ಗೆತ್ತನ ಕಾಶಿರಾಮೇಶ್ವರ ಗಡಿವತ್ವ ನಿಮ್ಮ ಕರೆಗಡೆ ರಾಮದೇನಪ್ಪ ದೇವರಾಜನ ಬಲಭಾಗಡೆ ಯಾವ ಕಾಲುಡು ಗಜ ಬರ್ತಿ ನೆಲೆಯತನ ರಸದ್ದೆ ಈ ಹೊತ್ತು ಬರಂದಿನ ಬರ್ಪವೆ ಕೊರಂದಿನ ಬರ್ಪವೆ ಗ್ರಾಮ ದೇವರನ್ನು ಕಟ್ಟಿಡು ಉಲ್ಲಲ್ದಿ ಕಾಪು ಕೊಲ್ಲೋರು ಧರ್ಮತ್ವೆ ಮಹಾಗಣಪತಿ ಮಾಲಿಂಗೇಶ್ವರನ ಪಾದದಿತ್ತಿನ ಪ್ರಸದನ ಗೂಡಿ ರಾಜಗಳ ಸರಿಯಲ್ಲ ಪಟಕೊಲ್ಲತ್ತೆ ಏರಿ ಪಟ್ಟಿ ಸ್ವಾಮಿ ಗೊತ್ತವೆ ಮಧ್ಯೇಶ್ವರೇ ದೇವರ ಧರ್ಮದರ್ವೇರಿ ಕಾಲೋಡು
ಧರ್ಮದ ರಾಶಿ ಕೊಡ್ತಾರೆ ಕಿರಿಯಬಾಲ ಸಂಸಾರದ ಆಪದ ಸಂಸಾರದ ಜನದ ಕಂಬಳ ಮರಣದ ಕಾಟು ಕೊಟ್ಟು ಕಂಬಳ ಬಾಳು ಹಿರಿಯಾಕು ಮಂದಿನ ಧರ್ಮ ಕಾಟಕ್ಕೆ ಮರಣ ಬಣ್ಣ ಬಲ್ಲಿ ಕಂಬಳ ಗಂತಾರವಲ್ಲಿ ಗಡ್ಡೆ ನೀಡಿದ ನಾವು ಎಲುಬಿಡಿದ ನಾವು ಏರ್ಲಾಗಿ ಕಾಲಕ್ಕಿಂತ ಒಂದು ಹಿರಿಯ ಧರ್ಮದ ಮಾನವಡಾಯಿನ ವ್ಯತ್ಯಾಸ ಪರಿಯವು ಸಿದ್ಧರತ್ತಿನ ಮಾಯ ಸಾಧ್ಯ ಸರ್ವ ಕಾರ್ಯಕ್ರಮ ಸ್ಥಾನ ಕಠಿಣ ಮಾಡ್ತಾರೆ ಪತಿಮಾನಿ ಕಠಿಣ ಮಾಡ್ತಿದ್ದ ತೀರ್ಮಾನ ಮಾಡ್ತಾರೆ ಇನ್ನುಗುಡ್ಡದ ಒಂದು ಕುಂಚೋದು ಗಜಪಾಲಿಲ್ಲ ಅಥವಾ ಮಂದಿರ ಸಾಧ್ಯ ಆ ಪ್ರಕಾರ ವಾರ್ಷಿಕಾಲವಾದ 10 ವರ್ಷ ಸೇವೆ ಸ್ವೀಕಾರ ಧರ್ಮದ ಮಧ್ಯಭೂಮಂಗನ ಇದು ಬಂಚಿನ ಗೊತ್ತು ಮತ್ತೆ ಕಾರಣದಾತ ದೇವರ ಮಧ್ಯ ಮಾಡ್ತಾರೆ ಮತ್ತೆ ಆ ವ್ಯಕ್ತಿನ ಎನ್ನ ದೇವರಿಗೆ ವಿಷಯ ಆ ಪ್ರಕಾರವಾಗಿ ಸಾವರಿಸಿ ಗಣಪೆ ಮಲ್ಲೆ ಮಹಾರುದ್ರ ಮಹಾಗಣಪತಿ ದೇವರ ಪಾಷಾಣ ಮೂರ್ತಿ ಮಲ್ಲೆ ಕಾಳಿಕಾಂಬೆ ವೆಂಕಟರಮಣ ದೇವರ ಮಲ್ಲೆ ಮತ್ತೆ ಈಗ ಕಾರಣ್ಯ ಭಾಗ ಅಂತ ಕಾಲು ರಾಮದೇವರಿಗೆ ದಾನಿ ಗ್ರಾಮದೇವರ ಮನೆ ಮತ್ತೆ ಗ್ರಾಮದೇವರ ಪಾದೋಪಾದ ಬಂಡಾಳ ಸಾಧನೆ ಅದೇ ವ್ಯತ್ಯಾಸ ನನಗೆ ಸರಿ ಮಾಡ್ತಾರೆ ಯಾನು ಭವನೇ
ಕಾಲದ ಧರ್ಮ ಎನ್ನ ಪೂರ್ವ ಕಾಲದ ಪದ್ಧತಿ ನಾರಾಯಣನ ಕಟಕ್ಷಣ ತುಂಬುದಿನ ಆಶೇಷಣ ಧರ್ಮ ನಮ್ಮ ರಾಜ್ಯೋಡು ವೈಭೋಡು ಮೇರೆ ಪುತ್ರ ಮಹಾರುದ್ರ ಮಹಾಗಣಪತಿ ದೇವನ ಮಹಾಪೂಜೆಗೆ ತರತಕ್ಕಾದ ವೆಂಕಟರಮಣ ದೇವನ ಚಿತ್ತ ಸಲಿಯಾದ ಪಾಷಾಣ ದೇವತೆ ಮರ ಬಂಡಾರ ಮಲ್ಪಾದ ಕಾಳಿಕಾಮೆನ ಚಿತ್ತ ಗದರ್ದ ಮಣ್ಣರ ಬುದರ್ದ ದೈವ ಕಿನ್ನಿಗುಡ್ಡದ ಮಣ್ಣು ಗೆತ್ತರ ಕೊಲ್ದು ಉದ್ದೋಬನ್ ಕರ್ತಿನ ಮಾಯಾನು ಯಾವ ಕಾಲದ ಮಾಯನ ಪಂಪಿನ ವಿಷಯ ಮಾನವರೇ ಪತಿ ಪರಸಾಧ್ಯ ಅಂಚಿತ್ರ ಒಂದು ಶಕ್ತಿ ಇಂಚಿತ್ತನಗಳಿಗೆ ಹೋಮ ನೇಮದ ಕಟ್ಲೆಗೆ ರಾಜ್ಯದ ಕಲಿಗೆ ದತ್ತವತ್ತಿನ ಮೂರ್ತ ಬ್ರಹ್ಮತ್ವ ಈಗಳಿಗೆ ಮೂರ್ತ ಉಳ್ಳೇರ ರಾಶಿ ಮಲ್ಪಿಗೆನ ಅಕ್ಕದಿಲ್ಲ ಲೆಪ್ಪಂಸಾರ ಪರವೂರು ಮಾಡಾಸ್ತಾನ ಹೆಚ್ಚಿಗೆ ಅರಮನೆ ಆಸ್ಥಾನ ಮೂಡು ಮಡಾಸ್ಥಾನ ಜಾಗಿಡೆ ಗುತ್ತು ಮಾಗಿನ ಬರ್ಕೆ ಭಾವಪಟ್ಟಿ ಸತ್ಕುತ್ತು ಬ್ರಹ್ಮಸಭೆ ನೋಡ್ಪಾಲು ಜೈನ ಮಡಾಸ್ಥಾನ ಕೊಂಡಾಡಿಗೆ ಅನಾದಿ ಕಾಲದ ಧರ್ಮೆಯನ್ನ ಪೂರ್ವ ಕಾಲದ ಪದ್ಧತಿ ಭೂತ 12 ಬೈತಿನ ಕಟ್ಲೆ ರಾತಕರ ಲೆಕ್ಕಿವಾರ ಮಲ್ಪಗತ್ತಿ ಅರ್ಥ ತೀರ್ಥದಾಲ ಕುರ್ತ ಪನ್ಪರ ರಾಶಿಗೆ ಪುಳಿ ಪಾಡ್ಗನೆ ದೇವಿನ ಮುಟ್ಟೈನ ಮೈನಕ್ಕಳು ಊರ ಮೂಲೆ ನಕ್ಕಳು ಪಂಚಲಾಚರಗಳು ಮುದುಕ ಮುನ್ನೋದಕ್ಕಳು ಕತಿಕೆ ಸಾವಿರಕ್ಕಳು ಬೆತ್ತಡಕ ಬೇವರಗಂಗೆ ದೇವಿ ಕತಿಕೆ ಸಾವಿರಕ್ಕಳತ್ತನ ಕೊಂಡಾಡಿಯೇ ಅಟುಟೆ ಲೆಪ್ಪೆನ್ನ ಗುತ್ತು ಮಡಾಸ್ತನ ಬಾಮಿದ ಲೆಪ್ಪೆನ್ನ ನಮೋಕದ ನಟ್ಟಿಲ್ಲೆ ರಾಧ ಕಟ್ಟು ನಿಜುತ್ತಾರ ತೀರ್ಮಾನ ಮಲ್ಪಗತ್ತೆ ಅಧಿಪತ್ತಾಜ್ ಗರಡಿ 77 ಸಾನ ಚೌಡಿ ಎನ್ನ ಉಲ್ಲಾಯನ ಚಾಕಿರುವಂತಿರಪ್ಪಯು ಅಜಾಲ ಮೇಲಂಟೇರು ಶುದ್ಧದ ಮಟ್ಟಲೆ ರಾಮ ಸಂಸಾರ ಬಗ್ಗೆ ಸಂಸಾರ ನರಸಿಂಹದೇವನ ಚಾಕಿರುವಂತಿರತ್ತನ ಕೊಂಡಾಡಿಯೇ ಮತ್ತಪ್ಪ ಪಾಳು ಪದ್ನಾ ಸಂಘದ ಕ್ಷೇತ್ರ ಸಂಬಂಧವಾದ ಕಮಿಟಿ ಭಕ್ತಿಯರು ವರಿಯಂದವರಿತ ತೀರ್ಮಾನ ಧರ್ಮತ್ತಿನ ಚಿತ್ತೋಗ ಸರ್ವೆಲ್ಲ ಅನ್ಸರ್ವೆಲ್ಲ ನೂಲ್ಪಾಡಿ ಕರ್ತುಲೆ ಉತ್ತಮ ಮಡಾಸ್ಥಾನದ ಕರ್ತುಲೆ ಅಟ್ಟಿಲ ಬರ್ಕದ ಪೂಜೆಯಲ್ಲೇ ಮಧ್ಯಸ್ಥರೇ ಗ್ರಾಮದೇವರಿಗೆ ನಗರುಡೆ ಕಟ್ಟ ಪೂಜೆ ಕೆರೆಕೆರೆ ರಾಶಿ ಪೂಜೆ ರಂಗ ಪೂಜೆ ರಥೋತ್ಸವದಲ್ಲಿ ಅಪ್ಪೆ ಮಹಾದೇವಿಗೆ ಚಂಡಿಕ ಹೋಮ ಪಾರಿಣ ನವರಾತ್ರಿದ ಸೇವೆ ನಾಗಗಾಪುನು ನಾಗಮಂಡಲ ಬ್ರಹ್ಮಗಾಪುನು ಬ್ರಹ್ಮಮಂಡಲ ಸಾನಚಾವುಡಿ ಎನ್ನ ಉಲ್ಲಾಯಕ ಮರೆಯಡಿದ ಬಂಡಿಡು ಬಲ್ಲೇಮ ಪೋಪಿಂಗಾರದ ಸೇವೆ ಧರ್ಮತ್ತಿನ ಪುಂಚಡು ಕೊಡಿತಾಂತಿನ ಹಾಯನ ಬಡಕ ರಾಜ್ಯರು ತೆನ್ಕಾಯ ರಾಜ್ಯ ಬಡಕ ರಾಜ್ಯ ಕೇಣ್ಣವೇಳ ಕಡ್ಪೇನ ಕೈ ಲಂಬೋಣ ಪಡೆಯರು ಗೋಪಾನ ಗಗ್ಗರ ಪಾಡವನನ್ನು ಏರಿಬಿಟ್ಟು ಮಮ್ಮಾಯಿ ಭೇಟಿ ಮಾಡ್ಪುತ್ತರ ಒಂದು ಪುಣ್ಯ ಕಾಲ ಕಾಲಾದಿಬೋಂಡು ವರ್ಷಾದಿಬೋಂಡು ಕಾಲದ ಕಟ್ಟಿನಿ ವರ್ಷ ಭದ್ರ 6 ತಿಂಗಳು ಅವಧಿ ಪತ್ತ ಪ್ರಮಾಣ ಮಂತ್ರಿನ ಬುದ್ಧಿ ರಾಜ್ಯ ತೀರ್ಮಾನ ದೇವರು ಚಿತ್ರ ಕಾಲ ಉದಯ ಜಲಕ ಬ್ರಾಹ್ಮಿ ಮುಹೂರ್ತ ಪ್ರಸನ್ನ ಕಾಲ ಮಂತಿನ ಮಣ್ಣ ಮುಹೂರ್ತ ಏರ್ನ ಗಜ ಕಂಬ ಕೌಶಿಡ ಬಳ್ಳಿ ಭೂಮಿ ಮಂಡಾಲ ಗೋಪವನ ಗಗ್ಗರ ಪಾಡವನ ಏರವನ್ ತೀರವನ್ ಬೀರ ಮಹಾದೇವನ ಭೇಟಿ ಮಲ್ಪಾದಿ ನಮ್ಮ ಗ್ರಾಮ ಬಟ್ಪಿತ್ತನ ಕಣ್ಣು ಕಟ್ಟು ಹರೀಕ್ಷದ ಪಾಲತನ ಅಪ್ಪಿನ ಬಂಡಿ ಜಿಂಜಾವನ ಚಿತ್ರ ಪಡ್ತು ಸಂಧ್ಯಾ ಕಾಲ ಊರುಣೇವರ ಬಂಡಾರಾಜನು ಸೇಜ ಮತ್ತೊಂಡೆ ಸಾನ್ನಿಧ್ಯದ ಸಾರವರ್ಣದ ಬಳ್ಳಿ ಬಂಗಾರ ದಾಂತ ಬಂಡಲ ಕಂಚಿ ಕಡಮುಟ್ಟು ಪತ್ತೆನ ತರಕೆ ತರಪಿದ್ದೆ ಬೆರಕೆ ಬಿಡುತ್ತೆ ಅಲೌದ ಉದಕ ತಾನೇದ ತರಕೊರಿಯ ಪೂತ ಬುದಿನೆನ್ನ ಪತ್ತೆನ್ನ ತರಕೆತ್ತಾಯೆ ಸಾಜಿರ್ದ ಸಂಚಾಡ ಒಂದು ಬತ್ತೆ ಎಡತು ಎರಸಾರ ಬಲಸಾರ ಹಿಂದು ಸಾರ ಮುಂದು ಸಾರ ಗಂಟಕಲೆಯನ್ನು ಹೆಡಬಲ್ಟು ದೀವೊಂದು ಸಾರಮನ್ನ ಸಂಪನ್ನ ಬೂತಲೆಯನ್ನು ಸರಬಲ್ಟು ಕಟ್ಟೊಂದು ತಾನು ಮದ್ಮಾಯ ರೂಪ ಒಂದು ರಾಜ್ಯನು ದಿಬ್ಬಾನ ಕಟ್ಟೊಂದು ಪತ್ತೆನೆ ಹೆಬಾಲ ಸರ್ಕೆ ಮಲ್ಪ ಸಾದಿರಿ ಜತ್ತಿನ ಚಿತ್ರ ಮಾಯಾ ಬೊಂಡ ತಕಲೆ ಬೊಂಡ ಬೇರ್ ತಕಲೆ ಬೇರು ನೀರು ತಕಲೆ ನೀರು ತೂಟ ತಕಲೆ ತೂಟ ಪುರ್ಪ ತಕಲೆ ಪುರ್ಪ ತುರುಪು ತಕಲೆ ತುರುಪು ಗುದ್ದು ತಕಲೆ ಗುದ್ದು ಏರವನನ್ನು ಏರವೊಂದು ಪಾರವನೇನು ಪಾರವೊಂದು ಸರ್ವಾ ಬಿಡ್ತಾ ಬರಿಟಿಯಾನ್ ಬಾಕಿತ್ತಿ ಮಾರು ಜತ್ತದ ಬತ್ತೆ ಏರಿಕೊಂತಾಳದ ಪೊಣುತುವುದು ಕೂಟಾನ್ ಮತ್ತೆ ಮುಖಾಮೂರ್ತಿಡಾಯನ ಮಾಯಾನು ಅವು ತಪ್ಪುತ್ತಲ ಕಾಲಕ್ಕೂ ಬಾಲ್ಯ ರೂಪ ಗಗ್ಗರಗ ಒಪ್ಕೊಂಡೆ ಅಗ್ನಿಪತಿಯ 4 ಕೋಟಿ ದೇವರ ಕಣ್ಣ ಸಣ್ಣ ಕೈತಪಗಡಾದ ಪೂರ್ವ ಕಟ್ಟಿಡಾಯನ ಮಾಯಾ ಜರಂಗದ ಮಾಡಿದ ಈ ಚಿತ್ರ ಹೋಮ ಏರಿನ ಮಹಾಗತಿ ಮಲ್ತಿ ಪುಣ್ಯಾರ್ಚನೆ ಜನನದ ಕಮ್ಮುಳ ಮರಣದ ಕಾಟಿ ನಿಕಲೆ ಚಾಪಿ ಬಿದಿರ ಮಾನಮಿತ 14 ಪ್ರಕಟಾದ ಬತ್ತೆ ಎನ್ನ ಉಳ್ಳಾಯಿ ಕೊಡ್ತಿರ ಸೇಜನೆಯರೊಂದು ಮಂಡಾಲ ಬಲಿ ಮಜಿಪುಡು ಕರ್ತೊಂಡೆ 333 ಕೋಟಿ ದೇವತೆ 26 ಕಣ್ಣಿನ ನೂತನ ಗಂಡಕಲೆಯ ಕಟಿಬಲೆಯಲ್ಲಿ ಕಾಡಿ ಮಂಡಲ ವಾಸಸ್ಥಾನ ಮಲ್ಪಾದ ಶಾಂತಿ ಮೂರ್ತಿ ಸಮಾಧಾನ ಮಲ್ಪಾದ ದೈವ ಧೂಮಾವತಿನ ವರಮಂಡಾರ ಕಷ್ಟ ಬಲಾರ ಜೀವನ್ಯಾನ ರಾಧ ಕಲೆಗೆ ದತ್ತದ ಬತ್ತೆ ಕೊಂಡಾರ್ದನ್ನ ಮಡಾಸ್ಥಾನ ಚಾವಡಿ ಪುರ್ದು ಸಿಂಹಾಸನ ಪೀಠದ ಮೂರ್ತಾಯನಗಳಿಗೆ ಇನ್ನವಲ್ಲ ಶಕ್ತಿಲು ಜತಕಟ್ಟ ರಾಜಕಲೆಗೆ ಜತ್ತವತ್ತಿನ ಮೂರ್ತ ಎತ್ತ ಜಪ್ಪಲಿ ದಿನ್ನ ಮಣ್ಣ ಕರ್ಮಧರ್ಮ ಮಿತ್ತದಂಟೆ ತೆರಕತಪ್ಪು ಶಾಮೃತ ಬಗೆದಾಲ ಮತ್ಕರ್ಪರ ಮೋಕ್ಷದ ರಾಜ್ಯದ ಕೇನ್ವಿದೆ ದೈವರಾಜ ಬಬ್ಬು ಓ
ಪವಿತ್ರವಾಯಿನಂಚಿತ್ತಿನ ಕಿನ್ನಿಗುಡ್ಡದ ಪವಿತ್ರವಾಯಿನಂಚಿದ ಪಂಚವರ್ಣದ ಪುಂಚದ ಮಣ್ಣುಡು ವಾಕಾಲುಡು ಗಜಪಾಡ್ದು ನಿಜಾತರದ ಮಣ್ಣು ಮನುಷ್ಯ ಮಾತ್ರ ತೆತ್ತುವಂದ್ರೆ ಅಸಾಧ್ಯ ಇರಿತಾತ್ತಿನೊಟ್ಟು ದೇವರು ಮನಕೊರಿಯರು ನಿಗಲು ಬುದ್ಧಿ ಪುಟ್ಟಾಯರು ಗ್ರಾಮ ಒಂಜಾವಂಟೆರು ನಿಗಲೆ ಸಿರಿಸಿಂಗಾರದ ಸೇವೆ ಗಿಂಡದ ಬೇರು ಬಂಡಿದ ಬಲಿ ನೇಮನ್ನು ಕೊರಡು ಬಂದು ಆಲೋಚನೆ ಮಲ್ತದು ಜೋಡಣೆ ಮಲ್ತೇನೆ ಆ ಪೊರ್ತುಡು ನಿನ್ನ ಬತ್ತಪ್ಪೆ ಜೋಕುಲು ಪತ್ತಿಸಲು ಭೂಪಸೊಂದು ಬೆಚ್ಚ ಶ್ವಾಸ ಕೆಬಿಗೊಟ್ಟು ಮಾಣಿಕ್ಯಡು ಬತ್ತೊಂದು ಜಪ್ಪುನ ಕಡಿಲ ಮಿತ್ತವನ ಪರಿಲ ಈ ತೆರ್ಪದು ಕೊರಿಯ ಆ ಪ್ರಕಾರ ಕೈ ಬುದ್ಧ ತರೆಟೆ ತರೆ ಬುದ್ಧ ಬೆರಿಟಿ ಬೆರಿ ಬುದ್ಧ ಕೈ ಬುದ್ಧೇನು ಬತ್ತೊಂದು ನಿನ್ನ ಬಂಡಾರನು ಕೊಂತಾಲ ಚಪ್ಪರು ಕೆರ್ಪೊಂದು ಒಂಜಾವರ್ತಿನ ಗಗ್ಗಾರದ ಬೊರ್ಲಂತುದು ಸಿರಿಟಿ ಸಿಂಗಾರ ಅದು ಅಗ್ನಿಡು ತೆಲಿತದು ನಲಿತದು ಇಡೀ ಗ್ರಾಮನೇ ಅರ್ಚಬುಡುಪಾಯನ ಚಿತ್ತಿನ ಪೊರ್ತು ಒಂಜಿನೇ ಮಾನ್ ಬಂಡ್ಬಿಲೆ ಕೊಡು ಪೂರ್ವಿಕರು ಮಲ್ತೊಂದು ಓದಿನ ಪ್ರಕಾರ ಹೋಮದ ಬುಗೆನು ಸ್ವಾಮಿಗೆ ಅರ್ಪಣೆ ಮಲ್ತದು ವಿಮೂರ್ತಿನೇ ಭೂಮಿಗೆ ಧಾರಣೆ ಮಲ್ತದು ನೇಮಡಾಪಿನ ಚಿತ್ತಿನ ಪೊರ್ತು ಪದ್ಮಾನಿಚ್ಚಿನ ಬರ್ತದು ಗ್ರಾಮದ ಚಾವಡಿಡು ಕೇನೊಂದಿಲ್ಲ ವಿಷನ ಅಮೃತನ ಪಾಪನ ಪುಣ್ಯನ ದಿನ್ನನ ಬಣ್ಣನ ಅಂದಿ ಕೇನೊಂದಿಲ್ಲ ಎಂಕಲ್ನ ಪೂರ್ವದ ಹಿರಿಯರ್ನಗಳು ಮದಿತ್ಯರು ಬಬ್ಬು ಎಂಕಲ್ನ ಅಸಾಧ್ಯವಾಯಿನ ವಿಚಾರ ಅಂಚನೆ ವಿಷಯಗಳಿಗೆನೆ ಜರಿದು ನುರಿದು ನಿನ್ನ ಪಾಲು ಬರ್ಪುಂಡ್ ಮಂಟಿನ ಬೋಡ್ಗೆಡಿ ಕೇನೊಂದಿಜ್ಜ ನ್ಯಾಯಗೂ ಬೋಡ ಅದು ಮಾಯಲೆತ್ತಿಗೇನೊಂದಿಲ್ಲ ದಿನತ್ತ ಅಜ್ಪಗಳಿಗೆ ಕಾಲೇ ಕಾಲ್ಗಲ್ಗದ ವಿಷತ ಪಾಲು ಬರ್ಪಿನ ನಾನು ಜಬಡು ಕೊರಿದೇವರನ್ನ ಪಾದ ಬತ್ತಲ ಅಮೃತಗಳಿಗೆನೆ ಸಿದ್ಧಿಯೋಗ ಮಂತಲ್ಲ ಕೊರಿಂಚಿತ್ತಿನ ಸಿರಿಸಿಂಗಾರದ ಸೇವೆಯನ್ನು ಮಾಯದ ಮಂಡವರ ಸ್ವೀಕಾರ ಮಂತಲ್ಲಿ ಅಂಚನೆ ವಿಶ್ವನಾಲಿಪುಲೆ ಎಡ್ಡೆನು ವರ್ತಿದ್ದು ಗ್ರಾಮಕ್ಕೆ ಎಂಕುಲ್ಲ ಮಂಟಿನ ದೃಢವಾಕ್ಷನ್ ಕೊಡ್ಲೇನೆ ಎಂಕಲ್ಲ ಮತಿಪೆ ಮಾಣಿಕ ಮಾಯನೆ ವಜ್ರಗಯ ಆಣೆ ತಿರುಗುಣ ಅಂಕುಶ ಬಲ ಮಾಯ ತಿರುಗುಣ ಮತಿಪದ ಬಲ ಬೇರೆ ಬೆಂಜಿನ ಕಂಚಿನ ಮತಿಪನ್ನರದ ನೀರ್ದಂಚಿನುಡಿ ಮಾಯದ ವಾಕಾಳದ ವಣ್ಣ ಒಂದು ವಾಕಾಳದ ಮಾಯನೆ ಏನು ಕಾಲು ಕಿಣ್ಣಿಗುಡ್ಡೆದ ಮಣ್ಣಿಗೆ ದೇವಡಕ್ಕೆ ಪಾರ್ದನ ಕಣ್ಣ ಲೆಕ್ಕಾಚಾರ ಒಂದು ಎರೆ ಪೊಂಡಲ ಅವಂದು ಒಣಗ ಬಣ್ಣ ಚಾವಡಿ ಎಲ್ಲಿಬಹುದು ಮಲ್ಲ ತಿತ್ತಿನ ಮಾಯ ಇಕ್ಕೇರಿ ಕೋಟೆ ಬಹುದು ಇರಭದ್ರ ಸ್ವಾಮಿ ಪಂಪಿನ ನಾಮಾಂಕಿತನ ಬಲ್ಪಾದ ಅರ್ಕಲ್ಲಗುಡ್ಡ ಬೊರ್ಕಲ್ಲಪದು ಹರಿಬೆರ್ಮಡಿಗಳ ಯಕ್ಷಣವಾದ ಗಂಧರ್ವಡಾದೀನ ಬರ್ತೊಂದು ಕಾರವಣ್ಣ ರಕ್ಕಸ ಗುರು ರಕ್ಕಸ ಕೋಟಿ ಬೈದರೆ 77 ಕೋಟಿ ಮಂತ್ರದ ಮೂರ್ತಿ ಪಂಪೋ ಬೈದಿನ ಕಟ್ಲೆ ಹನುಮಂತ ಭಜನೆ ಕೈಕೊಡ್ದು ಮಹಾದೇವಿಗೂ ದೂತ್ಯಾದಿ ಏನು ಶತಮಾನ ಕಾಲ ಒಂದೊಂದು ಗ್ರಾಮಕ್ಕೆ ಪಾರ್ಥನ ಕಣ್ಣು ಲೆಕ್ಕಾಚಾರ ಒಂದು ಎರೆ ಪಂಡ್ರಲ್ಲ ಅವಂದು ಅಂಚಿತ್ರ ಒಂದು ಶಕ್ತಿ ಇಂಚಿತ್ತನಗಳಿಗೆ ಕಂಗೆಟ್ಟಿದ ಕಂಗಾಲದ ಬೊಪ್ಪಿನ ಭಯಬಿತ್ತಿರಿಕೆ ಎನ್ನುವುದಕ್ಕೆ ಎಣ್ಣ ಪದ್ಧಾತಿ ಮದಿಪುನ ಸಂಪ್ರದಾಯ ಕಾರಣಗೂ ಕೇನನು ನೇಮನಗೂ ಮದಿಪೋಡು ತಿಕ್ಕಿ ಸರ್ವಂತರ ಮಿನಿಕ್ಕಿ ಸಕಲ ಲಾಕವಾದುಂಡು ಆಲತ್ತಿನ ಅಲ್ಪನ ದೈವರಾಜ ಬಬ್ಬು ಎಡ್ಡು ನೊಳ್ಪಲ ಊರ್ವಕಟ್ಟೆ ಕರಮಾಗನ ಕೊರ್ಪುತ್ರ ಹೋಮ ನೇಮನು ಮಾಯ ಬಂಡಾರಗ ಸಂತೋಷ ಮಲ್ಪಲ ಅಮನೂರ ರಥ ಮಹಾದೇವನ ಗೆಂಡದ ವರ್ಷ ಬರ್ಪತ್ತನ ಮಾರಿ ತುಟ ಪತ್ತಲ ಮಮ್ಮಯ್ಯನ ಭೇಟಿ ಮಲ್ಪಲ ಕರೆಂಟ್ ಕಾಪಲ ಊರ್ನು ವರ್ಪುಲ ಹೊರತುರಿಗೆ ಬಂದೆ ಪೊಸುತ್ತೋಡ ನನ್ನ ಧಾನ್ಯಾವರಣ ಕಾರ್ಯಭಾಗಗಳು ದೇವರು ಮೆಚ್ಚಿನಂಚಲ ಮಣ್ಣು ಗಾಪನಿಂಚ ಮದ್ಪೆಚ್ಚ ಪ್ರಕಾರವಾದ ಕರಕಟದ ಬಲ ಬಬ್ಬೋ ನೂಲ್ಬಲ್ ಕಟ್ಟಲು ಗುಪ್ತ ಮಡಸ್ತನ ಕಟ್ಟಲು ಮಡಸ್ತನ ಕಟ್ಟಲು ಏಳು ನಕ್ಕ ಮಡದ ರಾಶಿ ಮಲ್ಪ ಗತ್ತಿ ನೂಲು ಪಾಲು ಬ್ರಹ್ಮತಂತ್ರ ಜೈನ ಮಡಸ್ತನತ್ತನಲ್ಲ ಒರಿಯಂದು ಒರಿಯತ್ ಪಂಚನದ ಸರ್ವೇರ್ನಾಲಿತ್ತ ಮುತ್ತಡೆ ಕೋಡೆದ ಕಡ್ಲೆ ಜಾಗದ ಬ್ಯಾರಕ್ಯಾರ ನಗಲುತ್ತನಲ್ಲ ಲಿತ್ತ ಮುತ್ತಡ ನಾಳು ವರ್ಣ ಐನ್ ಬಣ್ಣ ಸಾವಿರಾರು ಗತ್ತಿ ಮೂಳರೇ ಮಹಿಳೆರೇ ಪಂಚನಜ ಪಟ್ನ ಗೊರ್ಕರ್ದ ನಗಲುತ್ತನಲ್ಲ ಲೆತ್ತು ಮುರ್ತಂಡೆ ನಟ್ಟಿಲ್ಲು ಲೆತ್ತು ಮುರ್ತಂಗತ್ತಿ ನಟ್ಟಿಲ್ಲ ಬಜಲ್ಲೇ ಗುರ್ಕರ ಬಜಲ್ಲೇ ಗರಡಿದ 25 ಗರಡಿ 77 ಸಾನ ಚಾಕರು ಅಂತ ನಗಲುತ್ತನಲ್ಲ ಲೆತ್ತು ಮುತ್ತಂದೆ ಅಜಲೆ ಬೇಡನ ಮೇಲ್ಟ ನಗಲುತ್ತ ಬೇಡನ ಮಹಿಳಾ ನಗಲುತ್ತನಲ್ಲ ಲೆತ್ತು ಮುತ್ತಂದೆ ಸಂಘ ಸಮಸ್ಯೆ ಕಮಿಟಿ ವ್ಯಕ್ತಿರುತ್ತನಲ್ಲ ಸರ್ವೇರ್ನ ಲೆತ್ತು ಮುತ್ತಂದೆ ಕಾಲಾದಿ ಬೋಂಡು ವರ್ಷಾದಿ ಬತ್ತು ಮಂಜುವಾಮ ರಡ್ಡನೆಯನ್ನ ಗಂಪಿನ ಇನ್ನು 2 ಗಜಗಂಬ ಬರೆಡು ಮಂಡಲ ದೀವಡು ಗಗ್ಗರ ಅಣಿಕೂಟ ಐತರು ತಿರುಗುಟ ಉಪ್ಪಡು ಈ ಬರ್ದು ತೆಗದಂಗರಿ ತಂಪುದ ನೇಮ ಬಿಡ್ಪಿನ ಹೊತ್ತು ಈ ಹೊತ್ತು ಬತ್ತಿನ ಗಲ್ಗಡದಾಳ ವಿಷಾಂಬತ ಪಾಪಣ್ಣ ಎತ್ತ ಜಪ್ಪಲ್ದಾಳ ತೆತ್ತುಗಪ್ಪರೆ ಓವೋ ರಾಮಗುರುಪಿನ ಚಿತ್ತಿನ ಸಿರಿಸಿಂಗಾರದ ಸೇವೆಡಿ ನೇಮಡಾಪಿನ ಚಿತ್ತಿನ ಪೊರ್ತುಡು ಬತ್ತದ ಗ್ರಾಮದ ತಪ್ಪರುಡು ಕೇನೊಂದುಲ್ಲರು ವಿಷಯಗಳಿಗೆನ ಅಮೃತಗಳಿಗೆನ ಅಂದು ಅಂಚಿನ ವಿಷಯ ಅಮೃತ ಎಂಕಲ್ ತೆರ್ಪದು ಕೊರ್ಪಿನ ಚಿತ್ತಿನ ವಿಚಾರತ್ತು ವಿಷಯಗಳಿಗೇನೆ ಬರ್ಪಿನ ಇತ್ತು ನನ್ನ ಅಂಡ ಜಬುಡ್ಗೊರಿ ದೇವರನ್ನ ಪಾದ ಬತ್ತಲೆ ಅಮೃತಗಳಿಗೇನೆ ಸಿದ್ಧಿಯೋಗ ಮಲ್ತೊಂದು ಕೊರ್ಪಿನ ಚಿತ್ತಿನ ಸೇವೆಯನ್ನು ಮಾಯದ ಭಂಡಾರ ಸ್ವೀಕಾರ ಮಲ್ತೊಂದು ಎಂಕಲುಲ್ಲ ಅಂದ್ಬಿಟ್ಟು ಗಡವಾಕ್ಷನ್ ಕೊಡ್ತು ನಲ್ಲ ಪುಡ್ಲೆ ಎಂದು ಎಂಕಲ್ಲ ಪ್ರಾರ್ಥನೆ ಅಪ್ಪದು ಮತ್ತೆ ಆದಿನ ಅರೇಂದ್ರ ಅಂಕದ ಬಲ್ಮದ ಎಡತ್ತು ವಿಶ್ವ ಬಲತಮ್ಮತ್ತ ಆಲುದ್ದಾತಾರೆ ಗೇನಿದ್ದಂಗಡೆ ದುಷ್ಟ ಭಕ್ತರು ಬಂದರು ದೊಡ್ಡನಗುಡ ದೈವರಾಜಕ ಧರ್ಮಗದಕ್ಕೆ ಕಿಂಜಿಗುಡ್ಡದ ಮನ್ನದ ಗ್ರಾಮದೇವರ ಅಪ್ಪಣ ಬಿಡತ ದೈವರಾಜನ ಬಲವಾಗೋಡು ಯಾವ ಕಾಳೋಡು ಗಜ ಬಾರ್ದನೆಲ್ಲ ಸದ್ಯ ಈ ಬರ್ತು ಬರಂದಿನ ಬರ್ಪವೆ ಕೊರಂದನ ಕೊರ್ಪವೆ ಗ್ರಾಮದೇವರನ್ನು ಗಟ್ಟೆಡು ಉಲ್ಲಲ್ದಿ ಕಾಪದ ಕೊಲ್ಲೂರು ಧರ್ಮತ್ವ ಮಹಾಗಣಪತಿ ಮಾಲಿಂಗೇಶ್ವರನ ಪಾದೊಡಿತ್ತಿನ ಪ್ರತದ ಕೂಡಿ ರಾಜಗಳು ಸರ್ವೆಲ್ಲ ಪಟವಲ್ಲವನ ದೃಷ್ಟಿ ಮೂಲ್ಪಾಡಿ ಕರ್ತಲೆ ಮಡಾಸಂದ ಕರ್ತಲೆ ನಟಿಲ ಬರ್ಕದ ಪೂಜಲ್ಲ ಮಧ್ಯಸ್ಥರೇ ಗ್ರಾಮದೇವರಿಗೆ ರಥೋತ್ಸವದಲ್ಲಿ ಗ್ರಾಮದೇವಳಿಗೆ ಕೋಲಬಲಿ ಗ್ರಾಮದೇವರಿಗೆ 14 ಸುತ್ತದವಲ್ಲಿ ಸಾನ ಚೌಡಿ ಎಣ್ಣ ಉಳ್ಳಾಯ ಗೊರ್ಬ ಸುತ್ತದವಲ್ಲಿ ಧರ್ಮತ್ತಿನಾಯನ ಕುಡಿತಾಂತಿನಾಯನ 3 ಸುತ್ತದ ಬಲಿ 300 ಲೋಕ ತಿಥಿ ಪಂಕೋಪಿನ ಪಟ್ಲ ಕರ್ತನ ಕಾಲ ಒದಗಿದ ಮತ್ತೆ ರಾಜ್ಯವಾಗಿ ನಮ್ಮ ಸಂಸಾರ ಬಲಿ ಕರ್ತವ್ಯ
ಧರ್ಮರಾಜನು ಕುಂತಿ ಬಂತಲಕ್ಕೊಂಡೆ ಪತ್ತರಿನ ಹಿಡಬಲ ಸಮಸರಿಕೆ ಮಲ್ತೊಂಡೆ ಸ್ವಾಮಿನ ಬಲಿನ ಭೂಮಿ ಕರ್ತು ಸ್ವಾಮಿ ಕರ್ಪಣ ಮಲ್ತೊಂಡೆ ಮುತ್ತಾರ ಬಲಿನ ದೇವರಿಗಳ ಮನ್ನಗಳ ಮಾಯಗಳ ಆಪನಂಚ ದೇವರಡಕ್ಕೆ ಎಂದು ಉಳ್ಕೊಂಡು ಪೊರ್ತುರ್ತೂದು 7 ದಿನ ಚಿತ್ರ ಭವನನ್ನು ಪೊರ್ತುದು ಪೊರ್ಲುದು ಮದಿಪಚ್ಚ ಪ್ರಕಾರವಾದ ಜಾತ ರಾಜ್ಯದ ಕಳಕೆ ಜಾಸ್ತಿ ಅಂಚನೆ ಬತ್ತೆ ಬಪ್ಪು ಇಂಚಿನ ಪೋಯಿ ಅಂಕದ ಮುದಿಯ ಸಾಧನ ಪೇರುವಿಂದ ಅವರ ಬಲ್ಲಿ ಕಾಯ್ಗೊಂಡ ಪುಣ್ಯ ಪ್ರಸಾದ ನಂಬಿಕೆ ಮಲ್ಪಾದು ಇತ್ತಾಪಿನ ಕಾರ್ಯಕ್ರಮಸ್ಥ ನ್ಯಾಯತನಂತೆ ತೀರ್ಮಾನ ಮಂತೊಂದು ಬರ್ಕನೆ ಉಳ್ಳಾದ ದಿನ ಮುದೆರಡು ಹರಿವಣದ ಗಂಧ ಉಳ್ಳಾಯನ ಮುದೆರಡು ಬಟ್ಟಲದ ಗಂಧ ದೈವರಾಜನ ಕೊಡಿದಾಂತಿನಾಯನ ಕಪ್ಪುದ ಕರಿಗಂಧ ಕಾಯ್ಪುಲ್ದ ಬಾಮಾಪನ್ ಪೊಂಬೈ ದಿನ ಕಟ್ಲೆ ನಮ್ಮ ಗ್ರಾಮದ ತುತ್ತಪುಲ ಮಿತ್ತಪಲ ಪಾಡಿ ಕೈ ಬಿಟ್ಟು ನಡಿಜನ್ಮ ಕಿದಗಿರ ಕರುಣಕಾಟ ತನವಿಲ್ಲ ಮುತ್ತ ಬಂಜಿನ ಪುಂಜ ಗುಂಟದ ಗಂಜಿ ಜೋಬಾಲೆ ಮಾಡೋಲಿಕ್ಕೆ ನೊಗತರುಡಿ ಕಂಬ್ರದ ಬಡಿಕೆ ಪರಮಾತ್ಮನಾದಿನ ಪಕ್ಕ ನಾಳೆ ತಗೊಂಡು ವಾಕ್ಯ ದೇವತ ಸಂಖ್ಯಾ ಮಾಲ ನಿಚ್ಚಾರದರ ಶಕ್ತಿಯ ಆದ ಕಾತು ರಾಮಬಾಣ ಒಟ್ಟಜ್ಜಿಗೆ ವಾಲಿಮೈಟಿ ಕಲೆಜ್ಜಿಗೆ ಹಿಡಿದ ಆನಮಾನದ ಗಂಧ ಗೋದಿಗೆದ ಕಮ್ಮಡು ಮುತ್ತಿದ ಪರಿಡ ಪಕ್ಕಿ ಧರ್ಮಸ್ಥನೆ ಜಗದಂಗಡಿ ಕಾಪ ಮತ್ತೆ ಪ್ರಾಸಂದ ಕತ್ತಲೆ ಪ್ರಾಸತ್ತನ ಕಾಶಿ ಹತ್ತಿರತ್ತೆ ಯೋಗ ಬೋರ್ಡ್ ಬಾಕಿ ಧರ್ಮತ್ತಿನ ಬಪ್ಪುಗೂ ಕೊಡಿದಾಂತಿನ ಹಾಯನ ಒಂಜಿ ಹೋಮಡು ರಡ್ಡಿ ನಿಯಮವನ್ನು ಕರ್ತನಂದ ಲೋಕ ಕಲ್ಯಾಣ ಆಪುಡು ಊರು ಉದ್ಧಾರ ಆಪುಡು ಒಂದು ಲೆಕ್ಕ ಆಡಂಬರ ಗೋಡಿದಿನ ಪೊರ್ಲುಗು ಮರಲದಿನ ದೈವ ಯಾನತ್ತು ಕಟ್ಟಿಡು ಉಂಟಿದಾಯಿ ಬಕ್ಕ ಕಟ್ಲಿನ ಕರ್ಪುಣ ನಮ್ಮ ಕರ್ತವ್ಯ ಮಾಯ ಓಲ್ಕೊಂಡ ಎನ್ನ ಧರ್ಮ ಅತ್ತೆ ಆ ಪ್ರಕಾರವಾದ ವರ್ಷ ತಿಂಗಳು ಅವಧಿದ ಮಹಾಪೂಜೆಯನ್ನು ಮಾಯ ಬಂಡಾರ ಸಂತೋಷ ಬಲ್ಪಾದಿ ಕಟ್ಟಿದ ಮಾಯ ಕಟ್ಟು ಕರ್ತನ್ನು ಯುಗ ಯುಗಡುತ್ತಿನ ಶಕ್ತಿ ಬಗೆ ಬಗೆಗೆ ಪಡಲಿ ನಿಜ ಇತ್ತಿನ ಧರ್ಮ ದೈವ ಧರ್ಮತ್ತಿನ ಬಾಕಿ ಮಾರಿ ಜಪ್ಡಾಡು ವಿಶ್ವರೂಪಡು ತೋಡು ಕನ್ನಡದಾಲ ತೂತಿತ್ತಿನ ಪಾಪತ್ತಿನ ಪರಿಹಾರ ಮಲ್ಪಡು ನಮ್ಮ ರಾಜ್ಯಗುದಾಲ ಅಮನೂರತ ಮಹಾದೇವಿನ ಬಿಟ್ಟು ಗಂಡದ ವರ್ಷ ಮುಖ್ಯ ಪಾಟ್ಪುತ್ತುಂಡ ಧರ್ಮತ್ತಿನ ಹೇಲೆಜೆ ತುಂಬುತ್ತಾದ ಮಹಾದೇವಿ ನಡಿಗೆ ಜತಿ ಬಿದ್ದಾದ ಗ್ರಾಮಾರಿಷ್ಟರು ಅಪ್ಪಿನ ಬಡ್ಡಿ ಜಿಜ್ಜಾದ ಲೋಕ ಕಲ್ಯಾಣ ಮಲ್ಪಡುವಂತೆ ಉದ್ದೇಶ ಮತ್ತೆ ಆ ಪ್ರಕಾರವಾದ ಕೇನಂದ ಒರಿಯರ ಬಲ್ಲಿ ಎನ್ನ ಧರ್ಮ ಯಾನ್ ಪಾಲನೆ ಮಲ್ಪರಿತ್ತಿನೇ ಗುರುಕರ ಧರ್ಮತ್ತಿನಾಯನ ಕೊಡಿದಾಂತಿನಿಗೂ ಧರ್ಮತ್ತಿನಾಯನ ಕರ್ತವ್ಯಗೂ ಎನ್ನ ಪುದರ್ ಬಂದು ಎನ್ನ ರಾಜ್ಯ ನಿಕುಲು ಎದುರಾಡಿಗೆ ಹೋದು ಪತ್ತಿರಿನ ಬಿರಾಳ ಬಿತ್ತಂಡಿದಿ ಒಂದು ಜೋಡಿ ಹುಗ್ಗಿಲ್ ಪಾರ್ ಸಾಧ್ಯತೆ ಸುಂಕ ವಸೂಲು ಮಲ್ಪತ್ತನ ಕಾರ್ಯಕ್ರಮ ಸ್ಥಾನ ಹೊರಡವಂತಿಗೆ ಸನ್ನದ್ಧ ಬೈದಿನ ಓಡಿ ಬಾಕಿಲ್ ಜತ್ತಿ ಬಂತಿನ ಜತ್ತಿ ಬಾಕಿಲ್ ಓಡಿ ಬತ್ತಿನ ಕುಲ ಕುಚ್ಚೊಂಡೇರ ಎಂಕೊಂಜಿ ದಾಲ ಅಪಾಟ ಕೀರ್ತಿ ಮಲ್ತೇರ ನಿಕಲೇನು ದುರ್ಜನೋ ಕಾರಣ ಮಲ್ತೇರ ಎಲ್ಲ ಊರುಡು ಹೊರಡವಂತಿಗೆ ಬೋಯಿನ ಅಲ್ಪ ಜೋಳಿಗೆ ಪಾಡಿ ಜೋಳಿಗೆ ದಿಂಜಿದು ಇದನ್ನ ಸಾಂದಿದ್ದು ಓಲ್ಲ ಊರ್ದಾಗ ವಂಚನೆ ಮಂದಿ ಎಂಕಲ್ದಲ್ಲ ವಂಚನೆ ಬಣ್ಣ ಬೋಯಿನ ಅಲ್ಪ ಜೋಳಿಗೆ ದಿಂಜಾದೇರಿ ಬಾಗಿಲಿಗೆ ಎತ್ತುದೇರಿ ನಿಗಲ್ನ ಸೇವೆಗೂ ಪೂರ ಜನಕ್ಲ ಸಹಕಾರ ಕೊಡ್ತೇರಿ ಅಂಜಿನ ನಾನು ದುಂಬುಗಳ ಬರಂದಿನಗಳಿನ ಬರ್ಪಲ್ಲಿ ಪರಂದಿನಗಳಿನ ಕೊರ್ಪಲ್ಲಿ ನಿಗಲು ಗ್ರಾಮನು ರಾಶಿ ಮಲ್ಪ ಒಂದು ರಾಶಿದ ಪೂಜೆಯನ್ನು ಗೆತ್ತೊಂಡ್ಲಿ ಅಂತ ಪ್ರಾರ್ಥನೆ ತ್ಯಾಗಿ ಅನ್ನಕ್ಕೇನು ಎಂದು ಬಣ್ಣಗ ಮಾತೆರೆಗಳ ಮುಡಿಪಿನ ಮಲ್ಲಿಗೆ ಆನ್ ಗ್ರಾಮವು ಅತ್ತೆ ಸತ್ಯ ಗ್ರಾಮ ದೇವರ ತತ್ತನ ಗ್ರಾಮ ದೈವಂದೇ ಅರ್ಥ ಬಪ್ಪು ಪರಾಕ್ರಮಿ ಧರ್ಮೋಡು ಮಲ್ಲ ಜಾರಂದಯೇ ಶೇಬಿಡು ಮಲ್ಲ ಜುಮಾದಿ ಕಾರ್ಮಿಕಡು ಮಲ್ಲ ದೈವರಾಜೆ ಬಪ್ಪು ಇತಿಹಾಸದ ಪುಟುಗು ಮಾಜನ್ನಿನ ಪುದರ್ ಮೂಜಿ ಅತ್ತೆ ಆ ಪ್ರಕಾರವಾದ ಈ ಮೂಜು ಶಕ್ತಿಲೇ ಕೊಡ್ತುಂಟು ನೊಂದಾಂಡ ಸರ್ವಲ ಎಂಕುಲು ಮಂದಿನ ಪಾಪತ್ತಿನ ಪರಿಹಾರಂದ ಆ ಪ್ರಕಾರವಾದ ಓಡಿ ಬಾಕಿ ದತ್ತು ಬೈತಿನ ಬಪ್ಪು ಬರಂದಿನಕಲು ಬರೈತೈತೀರಿ ಕೊರಂದಿನಕಲು ಕೊಡ್ತೀರಿ ಪಾವುಳ್ಳಪ್ಪನಕಲು ಸೇರ್ಲಪ್ಪನಕಲು ಕಲಸುಳ್ಳತ್ತೀರಿ ಬಪ್ಪು ವರಂದವರಿದ್ದಿತ್ತನಲ್ಲ ಕೊರಂದವರಿದ್ದಿತ್ತನಲ್ಲ ಈ ಕಾಲದ ಕಟ್ಲೆ ದೇವಡಕ್ಕೆ ಉಳ್ಕೊಂಡ ಮೇಲ್ಕಾಲದ ಕಟ್ಲೆಗೆ ಜಪ್ಪೊಡ್ಡ ಸರ್ವಲ ಸರಿಸಮಾನವಾದ ಮಂತೊಂದು ಕೊರಲ ಬಂಪಿನ ಮತ್ತೆ ಕೇವಲ ನಂಜನ ಕೊರ್ಪಿನ ದೂರ ಒಪ್ಪಿನ ಪಟ್ಟ ಬರಕ್ಕೆ ಈ ಕೊಡ್ತೀವಿ ಅನಿವುಡಿಗೆ ಎಕಡೆ ಪರಕ್ಕೆ ಕೊರ್ನಾಗ್ಲಿಯದ ಇಕಡೆ ದೈವ ಎಕಡೆ ಮಾಣಿಕ್ಯ ಬರ್ತಿನದಾಗಿ ಕೇನೋಡು ಬಂದಿತ್ತು ನೀರ್ಲ ಇಲ್ಲ ಅಂತ ಬಲ್ಲಿ ಮರ ಕೇಂದ್ರ ಇತ್ತು ನನ್ನ ಯಾರನ್ನ ಗ್ರಾಮದ ಹೆಚ್ಚಿನ ಅಂಡ ಕಾಲ ಅಕಾಲ ಸಮಯ ವಿಳಂಬ ಮಲ್ಪನ ಕೊಚ್ಚಿ ಈರೋಪೋಡು ವರ್ಷಭದ್ರ ತಿಂಗಳದ ಅವಧಿ ತಿಂಗಳದ ಮಹಾಪೂಜೆಗೆ ಸತ್ಯನಂದನ ಭಕ್ತಿದ ಸೂಚನೆ ಪ್ರೇಮದ ಪೂಜೆಗಳ ಬರ್ತದೆ ಯಾನು ದೈನಕ್ಕೆ
ನಿಗುಲ್ ದೈನ ಕೇಂದ್ರದ ಪುಣ್ಯಪ್ರಸಾದ ಕೊಡ್ತಿನ ದೈವ ಯಾನು ಉಳ್ಳೆ ವಿಶ್ವರೂಪೋಡು ಬತ್ತದ ಸಗೆ ತಂಗಡಿ ಏಕಗತಿಗೆ ಆದ 16 ತಿಂಗಳ ಗಾಡನಿತ್ರ 16 ತಿಂಗಳ ಯೋಗ ಮುದ್ರಿಡ್ತೀನಿ ಎನ್ನ ತಂಗಾಡಿನ ಮೆತ್ತೆಚ್ಚರಿಕೆ ಮಲ್ಪಾದು ಅಲ್ಲ ಪೊರ್ಲು ಪೊಲಿಕೆ ಸಿರಿಯರ ಪಾಲ್ಗೆ ತೋಜಾದು ಸೆರಂಗದ ಗಾಳಿ ಬೀಜವನ್ನು ಧರ್ಮ ಬರ್ತದೆ ಎನ್ನ ತಂಗಾಡಿ ಬರ್ತದೆ ಬಿರಿಕ್ ಪುಟ್ಟನ ಚಿಪ್ಪನ ಕಾಲ ಬರ್ತಲು ಯಾನು ನೇಮಪ್ಪನ ಕಾಲ ಬರ್ತಲು ರಾಜ್ಯ ಮಾಡಿ ಹೆಚ್ಚು ಕಟ್ಟಲು ವಿಚಾರ ತಿನ್ನಲ್ಲ ಯಾನು ರಾಜ್ಯ ಕಾಲ ಬರ್ತದೆ ರಾಜ್ಯದ ಮಾಶೇಷಿಯಾನು ಒರಿಯೇ ಕೈಕಾಲ ಜಲಕ ಮಲ್ಪಾದಿ ಪುಣ್ಯ ಚಾಕಿ ಮಲ್ಪೋದು ಇದವರ ಮುಟ್ಟಕ್ಕೆ ಬೈದೆ ದೇವರ ಪುನಃ ಶಾನ ಕಾಲಮುಟ್ಟ ಆರೋಗ್ಯ ಅಂಗಸವನ್ನು ಕುರಿತು ಧರ್ಮ ಭಕ್ತಿದ ಕುಟುಂಬ ಶಕ್ತಿದ ದೈವ ಗಾಳಿ ಊರಿನ ಜನ ರಕ್ಷಣೆ ಅಂತ ಪ್ರಕಾರವಾಗಿ ಯೋಗ ಬೋರ್ಡ್ ಭಾಗ್ಯ ಕಿನ್ನು ಮುಟ್ಟಿದ ಮನ್ನಡೆ ಆರೋಗ್ಯ ಬಿರಿವಾದಿ ರಾಜ್ಯದ ತಂದು ಮಾರು ಚಾಕಿ ಇದವರ ಮಾನವ ಜನ್ಮ ತಪ್ಪು ತತ್ತುಕೊಟ್ಟರ ಸಾಧ್ಯ ಇದ್ದರಿದ್ದರ ದೈವ ಯಾನು ಚಾವಡಿ ನಂದಾದಿ ಪ್ರಜೆಗಳಗಾದಿ ನಾಳೆ ಬಿಟ್ಟು ಬಾಂಕದೇವ ಸಂಗಮ ನಿಚ್ಚಾರು ಉತ್ತರ ಬಪ್ಪಿನಿ ಮಾತ್ರ ಬಾಕಿ ಆಡ್ಬೋದು ఇప్పుడు ఎత్తినొద్దించి మాట్లాడుతున్నారు పుణ్యధర అವು ಎರೆ ಪಂಡಲ ಅದೇ ರಾತ್ರಿದ ಪರಿಣಾಮ ಕಜದ ಕಾಯ ಕಷ್ಟ ಇಟ್ಟು ನಲುಪು ಕೊಡುತ್ತು ದೈವರಾಜನಿಗೆ ಪುಣ್ಯಾಚಾರ್ಯರಿಗೆ ಕೊಡ್ತಾರೆ ಆ ಪ್ರಕಾರವಾದ ಎರೆಗ್ಯಾನ ದೇವರಂತ ನನಗೆ ಕಲಿಗೆ ಆಗ್ತೀವಿ ಮತ್ತೆ ಆ ಪ್ರಕಾರ ತರಕ ತುಂಬಿಕೊಂಡ ದೇವರು ಬೇಡಿದ ದೈವ ಪಡ್ಕೋಬೇಕಂದ್ರೆ ಕಿಂಡಿ ಗುಡ್ಡದ ಮನ್ನೆಡು ಹಿರಿಯಾತರ ಧರ್ಮ ಕಾಲಾದ ನೆನಚೆ ಕಿರಿಯಾಸ್ತ್ರ ಮತ್ತು ಇದವರ ಮುಟ್ಟ ಚಾಕಿಯ ನಾಯ ಕಣ್ಣನ್ನು ದೋಷ ಬಡದೆ ಮಿತ ಬಡದಿನ ಚಿತ್ರ ದೈವಯ ವರ್ಷಭದ್ರ ತಿಂಗಳ ದಾವದ ನಿಯಮ ಗೋಜಿನಿಂದ ನೇಮ ಮತ್ತೆ ಆ ಪ್ರಕಾರವಾದ 16 ತಿಂಗಳ ದೀಕಿನ ನೀರಿನ ಮುಂದೆ ನಂದಾರು ಕೂದು ಬಣ್ಣರ ಆರಿಯೋತಿನ ದೈವ ಈ ತಾತಿನ ಹೋಮ ನೇಮದ ಕಟ್ಟಿಗೆ ಕನ್ನಡದ ಸೂಚಿತ ಪಾಪದ ಪರಿಹಾರ ಮಾಡುವಾಗೆ అందరూ ಸೇರಿದ ಮತ್ತೆ ಚಂದ್ರ ರಾಯನೇ ಗುರುಚನ ಗುರುಜನ ಮಕ್ಕಳು ಒಂದು ಕಟ್ಟಿನ ಕಡೆ ಮುಂಬೈ ಕೊಬ್ಬು ಕೊಬ್ಬು ತಾಂಡ ಸಾಧ್ಯ ಆ ಪ್ರಕಾರವಾದ ಓರಿ ಪಣ್ಣೆ 10 ಜನ ಕರೆದಕ್ಕ 10 ಜನ ಪಣ್ಣೆ ಕೋರಿ ಮಾನ್ಯತೆ ಕೊರ್ಪಾದಿ
ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು.
ಬತ್ತದು ಪ್ರಾಡುಲ್ಲಾದಿ ಬಪ್ಪನಾಡುಲ್ಲಾದಿನ ದಾಯ ಧರ್ಮೋದರ ತಗೋದು ಲಾದಿ ಕಟ್ಟಿನೆಲಾದು ಮುಕ್ತಿಲ್ಲಾದಿನ ಬಾದುನು ಬತ್ತದು ಎಡಮರಡಿನೆಲಾದಿ ಶಕ್ತಿಲೇನು ಆಯದ ಬೇಟಿ ಗುರುಂದು ನಿಗಲ ಮೂಲ ಪೀಠದ ರಾಪನು ಬಿಡು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರೆಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರೆಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಎಂದು ಉಲ್ಲೇ ಗೊತ್ತಿನ ಚಿತ್ರ ಸೇತಪಲ ಏರುವ ಇರುವಾರ ಬತ್ತದೆಲ್ಲ ಬಗೆ ಬಗೆಟ್ಟು ವಿಧ ವಿಧೊಟ್ಟೆಲ್ಲ ಗ್ರಾಮನು ರಾಜ್ಯನು ಕೊಂಡಾಗಲ್ಲ ಎಟ್ಟೆ ಮೊತ್ತ ಬೆಂಗಲಿಗೆ ಉಲ್ಲೇ ಗೊತ್ತಿನ ಸೇತಪಲ ಏರುವ ಉಲ್ಲೇ ಗೊತ್ತಿನ ಸೇತಪಲ
ರಾಷ್ಟ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಕಿಂಜುಗುಡ್ಡದ ಮಣ್ಣಿಡು ಯಾವ ರಾಣಿ ಕಾರಡು ಬತ್ತದು ಗ್ರಾಮದೇವರನ್ನ ಪಾದ ಬತ್ತದು ಕೊನೆಗುಡ್ಡ ಲೆಕ್ಕಾಚಾರ ಮಾನವರೇರೆಲ್ಲ ಪಣದ ಸತ್ಯ ವರ್ಷಾವಧಿ ಪೋಣಕ್ಕೆ ಕಾಲಾವಧಿ ಬತ್ತಲು ವರ್ಷ ಪದಾರ್ಥಗಳು ಅವಾದಿ ನಡಪನ ವೈಭೋಗದ ಸೇವೆ ಈ ಒಂದು ವೈಭೋಗದ ಸೇವೆ ಬಡಾದು ಎನ್ನ ಗ್ರಾಮ ಸಮಿತಿ ಪತ್ತಿರು ಅವು ಏತು ದಿನ ತ್ಯಾಗ ಮತ್ತು ಖರ್ಚು ಮಲ್ದಂತ ಲೆಕ್ಕಾಚಾರ ಮಾಡಿಟ್ಟು ಗೋಚಾರ ಉಂಡು ವಾ ಕ್ಷಣಕ್ಕೂ ವಾ ಗಳಿಗೆಗೂ ಬೋಡಾದ ನಿಖಿಲ್ ಮತ್ತು ಭಂಗ ಬೈತಾರ ಆ ಗಳಿಗೆ ಈ ಮೂರ್ತೋಡು ಕೈ ಕೂರ್ದು ವತ್ತನ ಮಧ್ಯಸ್ಥ ಕಾಲುಡೆನ್ನ ಉಲ್ಲೇ ಕೊಟ್ಟಿನ ಸೇತಪ್ಪಲ ಕೋಲು ಗಗ್ಗಾರ ಮಧುಮಾಲು ಕೋರಿ ಪಾರವರವಳ ಕಡೆ ಕಂಚಿದ ಮುಖ ಅಡ್ಡಾಣೆ ಸೇತಪ್ಪಲ ಎನ್ನ ಕೊಂಡಾರದ ರಾಜ್ಯ ಮಾಗನೆ ಪತ್ತು ನೂದಂಡ ಕೇಂದ್ರೀಯರನ್ನ ಪೊತ್ತು ಮಾದೇವಿನ ಬಂಡಿ ಬತ್ತದು ಗಡುಬಾಡು ಸುಡುವು ಸಾರಮಾನ ಗಂಡ ಕನಕಲು ಕಾತೊಂದುಳ್ಳದು ನಮ್ಮ ಗ್ರಾಮಗೂ ರಾಜ್ಯಗೂ ಭಗವತ್ ಭಕ್ತರಿಗೆ ಬತ್ತಪ್ಪ ಬಂದಿದ್ದು ಬಾದಿಪುನ ಸರ್ವ ದುರ್ಭಿಕ್ಷ ಕುಂಟುಗುತ್ತ ಮೈಲಗಜ್ಜಿ ಗೋಣೇಶ್ಪತ್ರುನ್ನಾಗ ಮಾದೇವಿನ ಬಂಡಿಗೆ ಬರ್ತಿ ಮಲ್ಪೋನಿಗೆ ಚಂದ ಕಿಂಜಿಗುಡ್ಡದ ಮಣ್ಣಿಡಿಯನ್ನ ಪತ್ತನು ಊದಾಳು ಮೂಜಿ ಮಂಡೆ ಆದಿ ಕಣ್ಣದ ನನ್ನ ಸಂಸಾರ ನಡಲ ಈ ಮುಹೂರ್ತಗಳಿಗೆ ಬೋರ್ಡ್ ಬೋರ್ಡ್ ಆಪರೇಟಿನ ಕಾರ್ಯಾಭಾಗುನು ನಿಗಮ ಕೈಟು ಮಲ್ಪಾದಿ ಅಂತ ಗೆತ್ತೊಂದುಲ್ಲೆ ಎನ್ನ ಪತ್ತು ಮೂದಲ್ಲಿ ನಿಗಲಿಗಳ ಆಯಾಸವ ಏತುನು ಅಂತ ಕಚ್ಚಾರ ಮಾಡಿಸಿಟ್ಟು ಗೋಚರಂದು ಬಂದಿಲ್ಲ ಅಣ್ಣ ನಿಗಲ ಆಯಾಸನು ಎಪ್ಪದು ಉಲ್ಲಾಸನು ಕೊರ್ಪಿನ ಚಿತ್ರ ಅತ್ತಯ್ಯ ಎಲ್ಲ ಎನ್ನ ಪತ್ತು ಮೂದಲ್ಲಿ ಎಡಬಲ ಒಣ್ಣೆ ಎಡ್ಡ ಮೇಲೆ ಎಡ್ಡೆಗಳಿಗೆಯನ್ನು ಉಲ್ಲೇಖ ಕೊಟ್ಟಿನ ಸೇತಫಲ ಇರುವೆ ಉಲ್ಲೇಖ ಕೊಟ್ಟಿನ ಸೇತಫಲ ಇರುವೆ ಗೀಟಿನಗಲೆ ಅಂತಲ್ಲ ಕಲೆ ಆಯಾಸ ಪಾತ್ರೆಯಲ್ಲ ಕಲೆ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಧುಮಾಲು ಕೋರಿ ಪಾರವರವು ಕೂಡ ಕಂಚಿದ ಮುಖ ಅಡ್ಡ ಆನಿ ಸೇದ ಫಲ ಸರ್ಗರ
ಬಾಲ ಸಂತೋಷದ ಮೇಲೆ ಸಮಾರಂಭದ ಗಳಿಗೆ ವೈಭವದ ಮುತ್ತು ಅನಾದಿ ಕಾಲದ ಗಂಟೆಯಿಂದ ಪೂರ್ವ ಕಾಲದ ಪದ್ಧತಿ ದೈವಸ್ಥಾನ ರಾಜಸ್ಥಾನ ನ್ಯಾಯಸ್ಥಾನದ ಮೂಜುಮೂರ್ತಿಯಲ್ಲಿ ಶತಮಾನ ವಹಿಸಿದ ಸುಧಾರ್ಥ ನಮ್ಮ ರಾಜರು ರಾಜಭಾರ ಮಂತ್ರ ಚಿತ್ರ ಮಾಲಿಂಗೇಶ್ವರ ಮಾಗರ ಪತ್ತೆಯನ್ನು ಪಾದ ಬಂದೊಂಡೆ ಕಾಶಿಗೋಗಿನ ಒಳ್ಳೆ ವಿಶ್ವಾಸದೇವರ ಆದರವನ್ನು ಮುಗಿಕೊಂಡೆ ವೆಂಕಟರಮಣ ದೇವರು ನಾನು ಒಪ್ಪಕೊಂಡೆ ಪಾಷಾಣ ಮೂರ್ತಿನ ಆದರವನ್ನು ಮುಗಿಕೊಂಡೆ ಭೂಮಿಗಲ್ಪತಿ ನಾಗವೆಲ್ಲನ ಸಾರಥ್ಯವನ್ನು ಮುಗಿಕೊಂಡು ಸತ್ಯದ ಗಂಧರ್ವನ ಮುಗಿಕೊಂಡೆ ಒಟ್ಟಾವಧಿ ಮಾಡಲಿಕ್ಕೆ ಕಾಲಾವಧಿ ಬರ್ತದೆ ಪದಾರ್ಥಗಳ ಅವಾದಿ കിന്നിഗുഡ്ഡത പുണ്യത മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು
കിന്നിഗുಡ್ಡೆದ പുണ്ಯದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
കിന്നിഗുಡ್ಡೆದ പുണ്യದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವ ರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವ ರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
കിന്നിഗുಡ್ಡೆದ പുണ്യದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
കിന്നിഗുಡ್ಡೆದ പുണ്യದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
കിന്നികുട്ടെത പുണ്യത മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರೆ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರೆ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ప్రాణ కాతిన శక్తి తన్ని మానిగా తగె తంగడి రూపునే మాయోదా సోజిగా ధూమ్రాసురనే ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಗುರುಕುಲ കിന്നിഗുഡ്ഡത പുണ്യത മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ജീവരാശിനുണ്ടു മൽത്തി സൃഷ്ടികർത്തെ ദേവര് ബ്രഹ്മര തൊട്ടു ഓലഗാതി ശ്രീനാഗ ബ്രഹ്മര് മാണിക്യದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ
ಅವತ್ತಲ್ಲ ಕುತ್ತುಮಡ ಅವತ್ತಲ್ಲ ಮಟ್ಟಲಬ್ಗಲ್ಲ ಗುರ್ಕನ ಮಧ್ಯಸ್ಥ ಕೋಡ್ಯಾರ್ದಿದ್ದ ಮಟ್ಟದ ಸರ್ವಕಾರ್ಯ ಭಾಗನು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪೊನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಚೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಚೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆ ಆಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆ ಆಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲೆಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿ ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲೆಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರೆ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರೆ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪೊನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪೊನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
കിന്നിഗുಡ್ಡೆದ പുണ്യದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪೊನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
കിന്നിഗുಡ್ಡೆದ പുണ്യದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿ ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
കിന്നിഗുಡ್ಡೆದ പുണ്യದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪೊನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪೊನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿ ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
കിന്നിഗുಡ್ಡೆದ പുണ്യದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆ ಆಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆ ಆಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪತ್ತೊಂಬತ್ತ ತರಬದ ಬೈಕೂರು ಮತ್ತೊಂದು ಕಿನ್ನಿಗುಡ್ಡದ ಮಣ್ಣು ವೈಭವದ ಸೇವೆಯನ್ನು ಸ್ವೀಕಾರ ಚಿತ್ರ ಪತ್ತುದು ಅಸ್ತಮಾನ ಪೋಚಿನ ಬಾಲ ಭಾಸ್ಕರ ಉತ್ತಮ ಜಲಕವರ್ಪಣ ಪತ್ತುದು ಗ್ರಾಮ ದೇವರ ಆರಾಧನೆ ಜಪನ ಚಿತ್ರ ಸಮಯ ಎನ್ನ ನೂರು ಪಾಡಿ ಮನಸ್ಸೊಂದ ಧರ್ಮಕ್ಕೆ ಆವಡಿದ ಮುಂಭಾಗ ಬಚ್ಚಿನ ಚಿತ್ರ ಸತ್ಯನು ಕಟ್ಟ ಶ್ರೀನಿವಾಸ ದೇವರಿಗೆ ಮಾಯದ ಭೇಟಿಯನ್ನು ತಗೊಂಡೆ
ಮನೆತನದ ಮನದೇವರಿಗೆ ಮಾಡಿದ ಭೇಟಿನ ಕೊರಂಡೆ ಪೂರ ಹಿರಿಯಾಕಲು ಕರೆಂಟ್ ಬೋತಿನ ಚಿತ್ರ ಪೂರ ಹಿರಿಯಾಕಲಿಗೆ ಮಾಡಿದ ಭೇಟಿನ ಕೊರಂದು ಅನಾದಿ ಕಾಲದ ಕೊಂಡು ಬರ್ತಿನ ಚಿತ್ರ ಇಂಗಿಂದ ಪೇರು ತನಿಗೆ ಬರ್ತಿನ ಚಿತ್ರ ತಗಾತಂಗಡಿ ಸತ್ಯದಿಗೆ ಇಂಗಿಂದ ಪೇರು 100 ರೂಪಾಯಿ ಸಂಸಾರ ಮಾಯ ಸ್ವೀಕಾರ ಮಕ್ಕಳಿಗೆ అయిపోయి పేరు ಮಡಸ್ತನ ತಂಗನಾಡ್ತಲ ಗುರುಕರ ಮಧ್ಯಸ್ಥ ಮಡಸ್ತಂದ ಬಾಮುಗಳು ಗನಿದು ಬತ್ತಿನ ಸತ್ಯದೊಂದಿಗಿಂತ ಪೇರು ಸ್ವೀಕಾರ ಮಾಡ್ತಾ ಸಮಯ ಚಂದ ಭಕ್ತಿದು ಕೊಡಿನ ಚಿತ್ರದೊಂದಿಗಿಂತ ಪೇರು ಮಾಯ ಸ್ವೀಕಾರ ಮಾಡ್ತದೆ ಅಂಚಂದ ಈ ಮನೆತನದ ದಾದಾ ಮತನಿக்கு ಸತ್ಯಲನ ಮತನಿக்கு ಮತ ವ್ಯತ್ಯಾಸಲು ಮತ್ತಂದ ಒಂದು ಸರಿಸಮಾನ ಮಲ್ಪನ ಯೋಗಲ ಅಂಚಿನ ಮನೆತನೋಡು ಅವರ ಕತ್ತಿನ ಮತ ಶುಭ ಕಾರ್ಯದಲ್ಲಿ ಮತ ಸಂಸಾರದ ಕೈಟ್ಟು ದೇವರಲ್ಲ ಮಲ್ಪಾದಿಗೆ ತಂದಿರೋ ರಗಿಳೆ ಓ ಭಕ್ತಿಯ ಸಂಸಾರದ ಸನ್ಮಧ್ಯದ ಮನಸ್ಸನ್ನ ಬಾಂಬುಡು ಅನಿದು ಬಚ್ಚಿನ ಸತ್ಯಂಜಿಗಿಂತ ಪೇರು ಸಮವಾಯ ಅಚಂಡ ಪೇರು ಸಣ್ಣ ಸಂಸಾರದ ಸರಂಗಿಗೆ ಪಾಡುವ ಚಿತ್ರದ ಮೂಲ ಪ್ರಸಾದ ಅಚಂಡ ಸಂಸಾರದ ಒರಿಸಿನ ಲಕ್ಷಣ ಪಾದ ಈ ಮುಹೂರ್ತದ ಕೊನೆ ಚಿತ್ರ ನೀರು ಮೂಲ ಪ್ರಸಾದ ಸಂಸಾರ ಅಕ್ಷಯ ಪಾತ್ರ ಆದ ಮೇಲೆ ಪಾದ ಆಡ್ತಾರೆ ಬಂದು